ಕಂಟಿನ್ಯೂಸ್ ಸಾಂಗ್ಸ್ ಮಂತೊಂದು ಉಪ್ಪು ನಡೆದ ಇರ್ನ ಗಂಟಲಿಗೆ ಸ್ಟ್ರೆಸ್ ಬೂರ್ದು ನಂದಕ್ಕೆ ಅಂತ ಅಂದ ಒಂಜಿ 2 ವರ್ಷ ಉಂಡು ಸುಮಾರು ಟ್ರೀಟ್ಮೆಂಟ್ ಅಂದು ಬೊಕ ಮೈನ್ ಬೋಡಿತನ ರೆಸ್ಟ್ ಇಂಗೆ ರೆಸ್ಟ್ ತೆಪ್ಪರೆ ಆಪುಜಿ ಬೇಕರಿ ಅದುಪ್ಪು ಡ್ರೆಸ್ ಶಾಪ್ ಅದುಪ್ಪು ಒಂಜಿ ಕೋಲ್ಡ್ ಡ್ರಿಂಕ್ಸ್ ಶಾಪ್ ಇತ್ತೆ ಸೊ ಸುಮಾರು ಶಾಪ್ ವರ್ಕ್ ಮಲ್ತು ಸೊ ಕೆಲವು ವರ್ಕ್ ಮಲ್ತದು ಐತು ಸೈಡ್ ಒಂಜಿ ನೈಟ್ ಕೆಲವು ಪ್ರೋಗ್ರಾಮ್ ಇತ್ತು ಏನು ಮ್ಯೂಸಿಕಲ್ ಬೋಲ್ ಇತ್ತೆ ಸಿಂಗ್ ಮಲ್ಪರೆ ಅವು ಏನು ಸಿಂಗ್ ಮಲ್ತದ್ದು ಕೆಲವು ಒಂದು ಕಾಪಿ ಮಲ್ತೆ ಮಸ್ತ್ ಕ್ಯಾಸೆಟ್ ಏನು ಸೇಲ್ ಮಾಡ್ತೆ ಕೆಲವರು ಐಟ್ ಒಂದು ಎಲ್ಲಿ ಬಿಸ್ನೆಸ್ಲ ಮಲ್ತೆ ಬಿಸ್ನೆಸ್ಲ ಆಂಡು ಸಾಂಗ್ಲ ವೈರಲ್ ಆಂಡು ಸ್ಟೋರಿ ಅಡ್ಡಿತ್ತು ನೈಟ್ ಸಿಂಪಲ್ ಲಿರಿಕ್ಸ್ ಫುಲ್ಲು ಬರುತ್ತೆ ಫುಲ್ಲು ಆಂಡ್ ಅವು ಮಲ್ಲ ಕಾಂಟ್ರವರ್ಸಿ ಆಂಡು ಓಲ್ಡು ಬಟ್ ಪೊಣ್ಣ ಸೈಡ್ ಒಂಜಿ ಪ್ರಾಬ್ಲಮ್ ಇತ್ತಂಡು ಅವು ಪಣ್ಣ ಒಂಜಿ ವಿಷಯ ಅಂತೆ ಹಾಕ್ಲಿಕ್ಕೆ ಸುದ್ದಿ ಆಯ್ನೇಟ್ ಸೀಡ್ದು ಜಾಸ್ತಿ ಹಾಕ್ಲಿ ಬೆಚ್ಚ ಓವರ್ ಆಂಡು ಊರು ಗೊತ್ತಾನತ್ತೆ ಯಾನು ಮಂತ್ರ ಉದ್ದೇಶದ ಪಂಡ ಸ್ಪ್ರೆಡ್ ಆಗ ಪೊದು ಬರ್ಪುಜಿ ನಮ್ಮ ಖಾಲಿ ಆಣಲು ಮಾತ್ರ ಇಂಚ ಹಠ ಬತ್ತದಲ್ಲ ಯೂಸೇಜ್ ಪೊಣ್ಣುಲ್ಲು ಅಂತೆ ನಮ್ಮ ಸೈಡ್ ಹಠ ಬತ್ತಿಜಿ ಬೆಲೆನೇ ಇಜ್ಜಿ ಬಕ್ಕದಲ್ಲ ವೇಜ್ ಕಂಗಲೆ ಆಗ್ಬೋದು ಕಲಾ ಒಂಚೆ ಕೂಡ್ಲ ಬಂದು ನಮ್ಮ ಟೀಮ್ ಬಂದಿತ್ತು ಐಟ್ ಯಾನ್ ಮುಸ್ಲಿಂ ಯೋಗೀಶ್ ಒಂಜಿ ಹಿಂದೂ ರವಿ MS ವರ್ಕಾಡಿ ನಮ್ಮಲ್ಲ ಸಪೋರ್ಟ್ ಅಲ್ಲ ಸೂಪರ್ ಸಪೋರ್ಟರ್ ಆ ಕ್ರಿಶ್ಚಿಯನ್ ನಾವು 3 ಜನ ಬಾಂಡಿಂಗ್ ನಮ್ಮ ಒಂಜಿ ಅಂತ ಪುದರ್ ಬಂದಿತ್ತ ಪಂಡ ಇಂಚಿನ ವಿಷಯ ಒಂಜಿ ಸೆಕ್ಯುಲರ್ ಥಾಟ್ ಇಟ್ಟು ಕೆಲವು ಸಾಂಗ್ ರೆಕಾರ್ಡಿಂಗ್ ಆದುಪ್ಪುಂಡು ಮಿಕ್ಸಿಂಗ್ ಮಾಡೋದು ಆದುಪ್ಪುಂಡು ಫುಲ್ ಅದು ಲಾಸ್ಟ್ ಆಯ್ತು ಸಮನ್ ಶಮೀರ ಈ ಒಂಜಿ ಪೋರ್ಷನ್ ಅವು ಲೈನ್ ಚೇಂಜ್ ಆಗ್ಬೋದು ಏನನ್ನೇ ಸ್ಟುಡಿಯೋ ಆಯ್ತು ಬಚಾವಾಂಡು ರಿಪೀಟ್ ಮಾಡಿ ಚೇಂಜ್ ಮಾಡ್ಕೊಳ್ಳಿ ಇದೇ ಅಣ್ಣ ಬೋಂಡೆ ಬೊಂಬಾಟ್ ಸಿನಿಮಾ ತೂಪಿನಂಚಿನ ಮಾತಾ ತುಳುಪೇಕ್ಷಿಗೇರಿಕ್ಲ ನಮಸ್ಕಾರ ಯಾನ್ ಸೂರಜ್ ಮಂಗಳೂರು. ನಮ್ಮ ಈ ಚಾನಲ್ ನೆರೆದೊಂಬು ಸಿನಿಮಾ ಯಕ್ಷಗಾನ ನಾಟಕ ರಂಗದ ಮಸ್ತ್ ಕಲಾವಿದರ್ನ ಸಂದರ್ಶನ ಬೈದನ್ ನಿಕುಲ್ ಮಾತ ತೂತರು ಪ್ರೀತಿ ಕೊರ್ತಾರೆ ಒತ್ತೊಂದರು ನಿಕನ ಅಭಿಪ್ರಾಯ ಮಾತ ತೆರಿಪದರು ಇನ್ನು ವಿಶೇಷವಾದ ನಮ್ಮ ತುಳುನಾಡು ತೂಯಿನಂಚಿನ ಒಂಜಿ ಸ್ಪೆಷಲ್ ಧ್ವನಿ ಇಂದು ಕೊನೊಲಿ ಎನ್ನ ಮಸ್ತ್ ಫೇವರೇಟ್ ಯಾನ್ ಮ್ಯೂಸಿಕ್ ಲವರ್ ಐನೆಡ್ದ ಹತ್ರ ನಮ್ಮ ತುಳುನಾಡು ತೂಯಿನಂಚಿನ ಪುಗಾರ್ದೆದ ಸಂಗೀತ ನಿರ್ದೇಶಕೆ ಅಂಚನೆ ಕಂಪೋಸರ್ ಅಂಚನೆ ಸಿಂಗರ್ ಆಯ್ನಂಚಿನ ಶಮೀರ್ ಮುಡಿಪು ಇನಿತ ನಮ್ಮ ಕಾರ್ಯಕ್ರಮ ಅತಿಥಿ ಅದು ಬೈದೇರು ಶಮೀರ್ ಸುರುಕಾದ ನಮಸ್ತೆ. ಸೌಖ್ಯ ಏನೇನು ಎಲ್ಲ ಸೌಖ್ಯ. ಕಂಟಿನ್ಯೂಸ್ ಸಾಂಗ್ಸ್ ಮಂತೊಂದು ಉಪ್ಪು ನಡೆದ ಇರ್ನ ಗಂಟಲಿಗೆ ಸ್ಟ್ರೆಸ್ ಬೂರ್ದು ನಂದಕ್ಕೆ ಅಂತ ಅಂದ ಒಂಜಿ 2 ವರ್ಷ ಉಂಡು ಸುಮಾರು ಟ್ರೀಟ್ಮೆಂಟ್ ಅಂದು ಬೊಕ ಮೈನ್ ಬೋಡಿತನ ರೆಸ್ಟ್ ಇಂಗೆ ರೆಸ್ಟ್ ತೆಪ್ಪರೆ ಆಪುಜಿ ಇತ್ತೆದ ವರ್ಕ್ದ ಕೆಲವು ವರ್ಕ್ ಬೈದನು ನಿಜ ರೆಸ್ಟ್ ತೆತ್ತಂಡ ಎನ್ನ ವರ್ಕ್ ಸ್ಟಾಪ್ ಆಪುಂಡು ಬೊಕ ನಮ್ಮ ಮೈನ್ ಪ್ರೊಫೆಷನ್ ಅವೈನೆಟ್ ದಾಲಂಪರ ಆಪುಜಿ ಇಂಕಿದೆ ಸೊ ಒಂಜಿ 2 ವರ್ಷ ಸುಮಾರು ಡಾಕ್ಟರ್ ಅಂಡು ದುಂಬುಡ್ದು ಬೆಟರ್ ಉಂಡು ಸೂರಜನೆ ಫಸ್ಟ್ ಹಿಡ್ದು ಓಕೆ ದಾದ ಕಾರಣ ಬಂದು ಎಂಕಾಪುಂಡು ಯಾನ್ ಒಂಜಿ ದುಂಬೊಂಜಿ ಬಿಸ್ನೆಸ್ ಇದ್ದಂಡು ಆ ಬಿಸ್ನೆಸ್ ಒಂಜಿ ಜಾಸ್ತಿ ಪಾತ್ರ ಇತ್ತು ಅವು ದಾದ ಬಿಸ್ನೆಸ್ ಬೋಡ್ಚಿ ಅವು ಇಕ್ಲು ಮಾತ ಐಟ್ ಆ ಬಿಸ್ನೆಸ್ ಮಾತ ಕರೆದು ಬತ್ತದ ಅದು ಎನ್ನಂದು ಅಂದಾಜಿ ಬೊಕ್ಕ ಐಟ್ ಪಾತ್ರದ ಜಾಸ್ತಿ ಪಾತ್ರದ ಅಪ್ಪ ಗೊತ್ತಾಯ್ತು ಒಂಜಿ ಡೈಲಾಗ್ ಉಂಡು ಕಣ್ಣುದ ಬಿಲೆ ಕಣ್ಣು ಪೋಯ್ಬೇಕು ಗೊತ್ತಾಪುಣೆ ಸೇಮ್ ಅವೇ ಎನ್ನ ಸಿಚುವೇಶನ್ ಅಂಚನೆ ಆತನೆ ಸೊ ಇದು ದುಂಬುಡ್ದು ಬೆಟರ್ ಓಕೆ ಬಟ್ ಆನ್ಲ ಒಂಜಿ ಮಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಬಂದಾರೈಚಿ ಬೇಜಾರಾಪುಂಡು ದುಂಬು ತೆಗದ ವಯಸ್ಸು ಇಜ್ಜಿದ್ದು ಸಿಂಗ್ ಮಲ್ಪೆ ಬಟ್ ಪ್ರೋಗ್ರಾಮ್ ದಾಲಪ ಒಂದಿಚ್ಚು ಸ್ಟುಡಿಯೋ ಎನ್ನೇ ಸ್ಟುಡಿಯೋ ಐನೆಟ್ ಯಾನ್ ಸಿಂಗ್ ಮಲ್ತೊಂದು ಗ್ಯಾಪ್ ದೀದು ಸಿಂಗ್ ಮಲ್ಪೆ ಹೊರನೇ ಫುಲ್ ಬಣ್ಣಗ ಮಸ್ತ್ ಸ್ಟ್ರೆಸ್ ಆಪುಂಡು ಬೊಕ್ಕ ಪ್ರೋಗ್ರಾಮ್ ದಾಲಪ ಒಂದಿಚ್ಚು ಬಾರಿ ರೇರ್ ಇಂಚ ಗ್ಯಾಪ್ ಬರ ಪೋಪೆ ಇತ್ತೆ ರೀಸೆಂಟ್ ಒಂಜಿ ಪ್ರೋಗ್ರಾಮ್ ಉಂಡು ಐಕ್ ಒಂಜಿ ವಯಸ್ಸೆ ಸೊ ಟೀಮ್ ಉಂಡು ಸೊ ಇಂಚೆಲ್ಲ ಮ್ಯಾನೇಜ್ ಮಲ್ಪುಡಿ ಬಂದಂಚಿ ಎಸ್ಸಿತ್ತೆ ಶಮೀರ್ ಮುಡಿಪು ನಮ್ಮ ಸರ್ಚ್ ಮನ್ಪುನಾಗ ಯೂಟ್ಯೂಬ್ ಬರ್ಪುಂಡು ಆರು ಪಂತಿನಂಚಿನ ಸಾಂಗ್ಸ್ ಮಾತ ನಮ್ಮ ಅರ್ನ ಸಾಂಗ್ನಿಗೆ ಎಂದ ಅರ್ನ ಸಾಂಗ್ನ ಆಸ್ವಾದಿಸಿದ ಹಿನ್ನೆಲೆ ಹಿಡಿದು ಬರ್ಪುನಿ ಬಂದಂಡ ಶಮೀರ್ ಏರು ಒಲ್ಪದಾರು ಓಲು ಪುಟ್ಟೀರು ಅರ್ನ ಪಪ್ಪಮ್ಮ ಏರು ಯಾನ್ ಪುಟ್ಟಿನ ಮುಡಿಪುಡೆ ಎನ್ನ ಸ್ವಂತ ಊರು ಮುಡಿಪೆ ಬೊಕ್ಕ ಪಪ್ಪನ ಪುದರ್ ಮೊಯ್ದಿನ್ ಬಾವು ಅಮ್ಮನ ಪುದರ್ ಮೈಮುನ ಬಂದು ಸೊ ಎಂಕ್ ರಡ್ಡು ಅಣ್ಣನಕ್ಲಿರು ಒಂಜಿ ರಫೀಕ್ ಬೊಕ್ಕ ಒಂಜಿ ಜಬ್ಬಾರು ಬಂದು ಸೊ ಯಾನ್ ಎಲ್ಲಿ ಮೂಜ ಆನುಲೆ ಸೊ ಅಂಚ ಎಲ್ಲಿರ್ದು ಇಂಚ ಪಂಡ ಸಾಂಗ್ ಪಂಡ ಮ್ಯೂಸಿಕ್ ಇಂಟ್ರೆಸ್ಟ್ ಇಂಚ ಪಂಡ ಯಾನ್ ಈ ರೇಡಿಯೋ ಜಾಸ್ತಿ ಎಂಗ್ಲು ಸ್ಪೆಷಲ್ 90s ಕಿಡ್ಸ್ ಈಗ ಪನೊಂದಿದ್ದೀರಿ ಓಕೆ ಸೊ ಆ ಟೈಮುಡು ರೇಡಿಯೋ ಭಯಂಕರ ಅವಾಗ ರೇಡಿಯೋ ಉಪ್ಪುನ ಜಾಸ್ತಿ ಟ್ರೆಂಡ್ ರೇಡಿಯೋನೇ ಬೆದಲಿಚ್ಚಿ ರೇಡಿಯೋಡು ವಿತ್ ಎಕ್ಸಾಂಪಲ್ ಓಲಾಂಡ ಒಂಜಿ ಇಲ್ಲಡು ಟಿವಿ ಇಪ್ಪುನ ಆ ಟೈಮ್ ಸೊ ಒಂಜಿ ವೇಳೆ ಸಾಂಗ್ ಒಂಜಿ ಟಿವಿ ತೂತೆ ಬಂದಿತ್ತು ನಾಂಡ ಕೈ ತಗೊಂಡ ಪೋದು ಎನ್ನ ನೇಬರ್ ನಕ್ಲ ಹೋದು ಒಂಜಿ ಲಲಿತಂಡು ಅವು ಪೋದು ಯಾನಿಂಚ ಆನೆ ಓವನಿಗೆ ಸಾಂಗ್ ಪ್ಲೇ ಆಂಡ ಅವೇ ಸಾಂಗ್ ಏನು ಇಲ್ಲ ಬರ್ತದೆ ಮಿನಿ ರೇಡಿಯೋ ಬರ್ತಲ್ಲ ಪಪ್ಪು ಅನ್ಪಣಿ
ಯಾನ್ ಈ ಸಾಂಗ್ ಟಿವಿ ಹಿಡಿದು ಯಾನ್ ಟಿವಿ ಬತ್ತಿದ್ರು ಪಪ್ಪ ಅವು ಒಂಜಿ ಮೆಮೊರೀಸ್ ಅವು ಇತ್ತಲೇ ಅನ್ನ ನೆನಪು ಮಲ್ಪೆ ಆ ಸಿಚುವೇಶನ್ ಸೇಮ್ ಸಾಂಗ್ ಟಿವಿ ಬತ್ತಂಡು ಮನದಾನಿ ಬೊಕ್ಕ ಓನ್ ಸಾಂಗ್ ಒಂಜಿ ಆ ಟೈಮ್ ಟ್ರೆಂಡ್ ಇತ್ತು ನಮಗ ರೆಡಿ ನೋಡ್ಕೊಂಡು ಸೇಮ್ ಬಂದು ಒಂದು ಟಿವಿ ಬತ್ತಿತ್ತು ಒಂಜಿ ಖುಷಿ. ಸೊ ಅಪ್ಪಗ ಇಂಚನೆ ಪಂಡ ದುಂಬು ಒಂಜಿ ಟೇಪ್ ಬರೋದಿತ್ತು ಐಟ್ ಒಂಜಿ ಮೈಕ್ಲ ಬರೋದಿತ್ತು ಯಾನಾಯ್ತು ಒಟ್ಟಿಗೆ ಸಿಂಗ್ ಒಂದು ಇತ್ತೆ ಒಟ್ರ ಸಿಂಗ್ ಬಂದಿದ್ದೇನೆ ಇತ್ತೆಲ್ಲ ಎಡ್ಡ ಸಿಂಗರ್ ಬಂದ್ ಮಲ್ಪನತ್ತು ಅಪ್ಪಗ ದಾಲೆ ಜಾಂಡ್ ಒಂಜಿ ಇದಾಲ ಗಂಧ ಗಾಳಿ ಗೊತ್ತಿಚ್ಚಿ ಅಂಡ್ ಅಪ್ಪಗ ಎಲ್ಲೆಡ್ ಇಂಚಿ ಹೆಂಗೆ ಮ್ಯೂಸಿಕ್ ಒಂಜಿ ಇಂಟ್ರೆಸ್ಟ್ ಇತ್ತದು ಸಿಂಗ್ ಅಂತ ಬೊಕ್ಕ ಇಲ್ಲ ಸಪೋರ್ಟ್ ಉಂಡು ಪಪ್ಪ ಮಾಡಿ ಸಪೋರ್ಟ್ ಉಂಡು ಅಣ್ಣನಿಗೆ ಸಪೋರ್ಟ್ ಸ್ಪೆಷಲಿ ಅನ್ನ ರಫೀಕ್ ಬಂದ ಎನ್ನ ಬ್ರದರ್ಲೆ ಆ ಎಂಚ ಬಂದು ಯಾನು ಈ ಯಾರು ಮಸ್ತ್ ಎಲ್ಲಿ ಮ್ಯೂಸಿಕ್ ಕ್ಲಾಸ್ ಬಂದಿತ್ತೆ ಎನ್ನ ಯಾನು ಕಲ್ತನ ಸ್ಕೂಲು ಭಾರತಿ ಸ್ಕೂಲ್ ಮುಡಿಪು ಸೊ ಅಲ್ಪ ಒಂಜಿ ಮ್ಯೂಸಿಕ್ ಕ್ಲಾಸ್ ಇತ್ತಂದು ಮ್ಯೂಸಿಕ್ ಕ್ಲಾಸ್ ವೇಜಯಂತಿ ಭಟ್ ಬಂದ ಎನ್ನ ಟೀಚರ್ ಆ ಕ್ಲಾಸ್ಗೆ ಯಾನು ಪೋಡು ನಾನು ಅಪ್ಪ ಯಾನು ಎಲ್ಲಿ ಅಣ್ಣಲ್ಲ ಎಲ್ಲಿಯ ಸೊ ಎಂಕ್ ಪೋಡ ತಿಂಗಳಿಗೆ ತಲ್ಪ ಎನ್ಪ ವೀಕ್ಲಿ 2 ಕ್ಲಾಸ್ ತಲಿತಂದು ಕ್ಲಾಸ್ 12 ಗಂಟೆ ಯಾನಕ್ಕೆ ಮ್ಯೂಸಿಕ್ ಕ್ಲಾಸ್ ಪೋಪೆ ಒಂದು ಮಲ್ಲ ಮಸ್ತಿಯಲ್ಲಿ ಎತ್ತು ಸಾಧಾರಣ ಮಲ್ಲಿದ್ದೆ ಕ್ಲಾಸ್ ಪೋಪೆ ಆಗಲ ದಲ ಜಾಬ್ ದಾಲ ಎಲ್ಲಿಯೇ ಈ ಎಂಕ್ ದಾಲ ಕಾಸು ಅರೇಂಜ್ ಮಾಡ್ಪಣ 88 ಅತ್ತ ವ್ಯವಸ್ಥೆ ಮಾಡ್ಬೇಕು ಕ್ಲಾಸ್ ಪೋನ್ ಅಂಚೆನ್ ಬೇಸಿಕ್ ಕ್ಲಾಸ್ ಅಂಚೆ ಪೋಂದಿತ್ತೆ. ಸೊ ಆ ಟೈಮ್ಗೆ ಅಣ್ಣ ಎಂಕ್ ಮಸ್ತ್ ಹೆಲ್ಪ್ ಮಾಡ್ತೈತೆ ಬೊಕ್ಕ ಓಳಾನ ದೂರ ಪ್ರೋಗ್ರಾಮ್ ಬೈಕ್ ಹೋಗಿದ್ದೇನೆ ಬೈಕ್ ಕಡೆ ಎಂಕ್ ಅಣ್ಣನ ಬೈಕ್ ಇದ್ದಾನೆ ಆಯಲ್ಲ ಹೋಗ್ತೇನೆ ಓಲ್ ಪ್ರೋಗ್ರಾಮ್ ಇತ್ತು ದಾಲ ಮ್ಯೂಸಿಕ್ ರಿಲೇಟೆಡ್ ಹೋಗ್ತಾನೆ ಮ್ಯಾಟ್ರ್ ಇತ್ತು ಆಯಲ್ಲ ಹೋಗ್ತೇನೆ ಎಂಕ್. ಸೊ ಅವು ಒಂಜಿ ಮೋಸ್ಟ್ ಮೆಮೊರೇಬಲ್. ಸೊ ಎಂಕ್ ಎಲ್ಲಿಡ್ದು ಜನ ಫ್ಯಾಮಿಲಿ ಸಪೋರ್ಟ್ ಉಂಡು ಬೊಕ್ಕ ಫ್ರೆಂಡ್ಸ್ ಸಪೋರ್ಟ್ ಉಂಡು. ಸೊ ಅಂಚಿದ ನಡಿ ನಾನು ಎಲ್ಲೆಲ್ಲ ಮಟ್ಟಿಗೆ ಇಂಚ ಏನ ಫ್ರೆಂಡ್ನ ಸ್ಟುಡಿಯೋ ಇತ್ತು ಅವರು ಅದು ಫಸ್ಟ್ ಏನು ರೆಕಾರ್ಡಿಂಗ್ ಮಾಡ್ತೀನಿ ಅವ್ರು ಬಂಡ ಸ್ಟುಡಿಯೋ ರೆಕಾರ್ಡಿಂಗ್ ಪ್ರೋಗ್ರಾಮ್ ಫಸ್ಟ್ ಸಿಂಗ್ ಬಂದು ಬಂಡ ಏನಾಗ ಆಯ್ತು ಎನ್ನ ನೇಬರ್ ಇಲ್ ನಜೀರ್ ಬಂದ ಆರೊಂಜಿ ಮ್ಯಾರೇಜ್ ಇತ್ತಂದು. ಸೊ ಆ ಫಂಕ್ಷನ್ ಯಾನು ಫಸ್ಟ್ ಒಂಜಿ ಫಿಲ್ಮಿ ಸಾಂಗ್ ಲೆಕ್ಕ ನಮಕಿತ್ತ ಸಿಂಗಿಂಗ್ ಫಸ್ಟ್ ಸ್ಟೇಜ್ ಸ್ಟಾರ್ಟ್ ಆದ ನಿಂಚ ಬಣ್ಣಕ್ಕೆ ತೇರ್ಗುತ್ತು ಈದ್ ಮಿಲಾದ್ ಬಣ್ಣಗ ನಮಗೆ ಎಲ್ಲಿ ಹಿಡ್ದು ಸ್ಟೇಜ್ ಸ್ಟಾರ್ಟ್ ಆಗಿ ನಲ್ಪಡ್ದು ಈದ್ ಮಿಲಾದ್. ಸೊ ಪೋಡಿಗೆ ಮಸ್ತ್ ನಲ್ಪಡ್ದು ಪೋದುಪುಂಡು ಆನ ಪೋಡಿಗೆ ಇಪ್ಪುಂಡು ಅಲ್ಲೂ ವಿದೌಟ್ ಮ್ಯೂಸಿಕ್ ಪ್ಲೇನ್ ಮನ್ಪ. ಸೊ ಡಿವೋಷನ್ ಸಾಂಗ್ಸ್ ಅಲ್ಪಡು ಸ್ಟಾರ್ಟ್ ಆದಿತ್ತು ನಮ್ಮ ಜರ್ನಿ ಐದು ಬೊಕ್ಕ ಫಿಲ್ಮಿ ಅದು ಸಿಂಗ್ ಮಾಡ್ತೀನಿ ಲೈಫ್ ಫಸ್ಟ್ ಯಾರು ನೇಬರ್ನ ಬಂಡದ್ದು ಯಾನು ಆ ನೇಬರ್ನ ಸಿಂಗ್ ಮಾಡ್ತೀನಿ ಆರ್ನ ಮದ್ಮೆಗೆ ಅವು ಅನಿಶ್ಚಿತಿ ಯಾಕೋ ಇಂದು ಕೊಂಚ ಈ ಸಂಜೆ ಯಾಕಾಗಿದೆ. ಸೊ ಸೋನು ನಿಗಮನ ಮಗಳ ಫ್ಯಾನ್ ಹಾಕ್ಬಾರ್ದು ಯಾನು. ಸೊ ಅವು ಯಾನು ಅವರೆರಡು ಸಾಂಗ್ ಸಿಂಗ್ ಮಾಡ್ದೆ ಅವು ಜಾಸ್ತಿ ಟ್ರೆಂಡ್ ಇದ್ದಾನೆ ಸಾಂಗ್ 2006 ಆ ಟೈಮ್ 6-7 ಆ ಟೈಮ್ ಸಿಂಗ್ ಮಾಡ್ದೆ ಅವು ಸಾಂಗ್ ಈ ಫಿಲ್ಮಲ್ಲಿ ಬರ್ತಾನೆ ಆ ಟೈಮ್. ಸೊ ಅವು ಒಂಜಿ ಭಯಂಕರ ಬೋಟ್ ಸಿಂಗ್ ಮಾಡ್ತೇನೆ ಆ ಟೈಮ್ ಐದು ಬೊಕ್ಕ ಯಾನು ಅವು ಕ್ಲಾಸ್ ಆಂಡ್ ಐದು ಬೊಕ್ಕ ಇಂಜಿ ಎಲ್ಲೆಲ್ಲ ಪ್ರೋಗ್ರಾಮ್ ಹೋದಿತ್ತೆ ಎಲ್ಲ ಬಂಡ ಎಂದು ಪೇಮೆಂಟ್ ಗತ್ತು ಒಂಜಿ ಸೈಡ್ ಬ್ಯಾತೆ ಎಲ್ಲೆಲ್ಲ ಡ್ಯೂಟಿ ಖುಷಿಗೋಸ್ಕರ ಹೋದಿತ್ತೆ ಪೇಮೆಂಟ್ ಕೊರ್ನಲೆ ಅಂದ ನಿಜಾಂಡು ಯಾಪಂಡ ಎಂಕ ಅಪ್ಪಗ ಜವಾಬ್ದಾರಿ ಬಂದ ನಿಜಾಂಡು ಇಲ್ಲ ಲಕ್ಕಲ್ ದುಗ್ಗೇರಿ ಅಮೌಂಟ್ ಬೋರ್ಡ್ ಜಂಚ ಮಾತಿತ್ತಂಡು ಬೊಕ್ಕ ಲಾಸ್ಟ್ ಎಲ್ಲೆಲ್ಲ ಐದು ಜೊತೆಗೆ ಒಟ್ಟು ಬೇತೆ ವರ್ಕ್ ಬಂದೈತೆ ಎಲ್ಲೆಲ್ಲಿ ವರ್ಕ್ ಪಂಡ ಓಲ ಪರ್ಮನೆಂಟ್ ಬಂದು ಉಂತಿಜಿ ಎಲ್ಲೆಲ್ಲಿ ವರ್ಕ್ ಪಂಡ ಎಲ್ಲೆಲ್ಲ ಬಂಡ ಮಸ್ತ್ ಸ್ಟ್ರಗ್ಲಿಂಗ್ ಲೈಫ್. ಸೊ ಮಾತು ವರ್ಕ್ ಬಂದದ್ದು ಬೇಕರಿ ಅದಪ್ಪು ಡ್ರೆಸ್ ಶಾಪ್ ಅದಪ್ಪು ಒಂಜಿ ಕೋಲ್ಡ್ ಡ್ರಿಂಕ್ಸ್ ಶಾಪ್ ಇತ್ತೆ. ಸೊ ಸುಮಾರು ಶಾಪ್ ವರ್ಕ್ ಮಾಡ್ತು. ಸೊ ಕೆಲವು ವರ್ಕ್ ಮಾಡ್ತದ್ದು ಆಯ್ತು ಸೈಡ್ ಒಂಜಿ ನೈಟ್ ಕೆಲವು ಪ್ರೋಗ್ರಾಮ್ ಇತ್ತು ನಾನು ಮ್ಯೂಸಿಕಲ್ ಪೋದಿತ್ತೆ ಸಿಂಗ್ ಮಾಡ್ತಾರೆ ಬೊಕ್ಕ ಅವು ಅದು ಲಾಸ್ಟ್ ಎಂಕ್ ಓಲ ಸೆಟ್ ಆಯ್ತು ಎನ್ನ ಮ್ಯೂಸಿಕ್ ಎನ್ನ ಬುಡ್ಪುನ ಆಯ್ತು ದಾದ ಅಂತಲ್ಲ. ಸೊ ಫಸ್ಟ್ ಚಂದ ದಾದ ಮತ್ತೆ ಎನ್ನ ಆಪ್ಟಿಕಲ್ ಶಾಪ್ ಇತ್ತೆ ಸ್ಪೆಕ್ಸ್ದ ಆಪ್ಟಿಕಲ್ ಶಾಪ್ ಒಂಜಿ 2.5 years ಇತ್ತೆ ವರ್ಕ್ ಮಾಡ್ತದೆ ಆ ಟೈಮ್ಲ ಮ್ಯೂಸಿಕ್ ಒಂದು ಮರಲು ಜಾಸ್ತಿ ಇತ್ತಂಡು ಏನ ಫ್ರೆಂಡ್ಸ್ ಏನು ಬಂದಿದೆ ರಂಜು ಮುಡಿಪು ಬೊಕ್ಕ ರಾಜೇಶ್ ಯಾಕಂದ್ರೆ ಜಾಸ್ತಿ ಏನೋ ಶಾಪ್ ಬರಂದಿತ್ತೇರು ಆಪ್ಟಿಕಲ್ ಶಾಪು ಬರ್ತದ ನಮ್ಮೊಂಜಿ ಬಯ್ಯಗೆ ಡಾಕ್ಟರ್ ಬಂದಿತ್ತೇನೆ ಬಯ್ಯ ಮುಟ್ಟದಲ್ಲ ಅಲ್ಪ ಬೇರೆ ಕಮ್ಮಿ ಬಯ್ಯ ಮುಟ್ಟ ನಮ್ಮ ರಸವಂಜನ ಅಂದಿತ್ತಂಡು ಆಯ್ತು ರಸವಂಜನ ಅಂದಿತ್ತು ಬಯ್ಯ ಮುಟ್ಟ ರಂಜು ಎಡ್ಡ ಸಿಂಗರೇ ಸೂಪರ್ ಟ್ಯಾಲೆಂಟೆಡ್ ಮಸ್ತ್ ಲೇಜಿ ಮಾತ್ರ ಬಟ್ ಎಡ್ಡ ಟ್ಯಾಲೆಂಟೆಡ್. ಸೊ ಇತ್ತ ಕರೆಕ್ಟ್ ಒಂಜಿ ಲೆವೆಲ್ ಪೂತುಂಡ ಓಲ್ ಎತ್ತದ್ವಿ ಎನ್ನಡ್ದು ಎಡ್ಡ ಸಿಂಗರೇ. ಸೊ ರಾಜೇಶ್ ಒಂದು ಜಾಲಿ ಒಂದಿತ್ತು ಐದು ಬೊಕ್ಕ ಯಾನು ಎಂಕ್ ದದನ ಸ್ಟುಡಿಯೋ ಮಲ್ಪೋಡು ನಾನು ಐದು ದುಂಬಿ ಯಾನು ಸ್ಟುಡಿಯೋ ದುಂಬು ಯಾನು ರೆಕಾರ್ಡಿಂಗ್ ಬರಪೋಯೆ ನನ್ನ ಫ್ರೆಂಡ್ ಅವರಿಗೆ ಸಿಂಗ್ ಮಲ್ದಿತ್ತೆ ಯಾಪಂಡ ಈ ರೆಕಾರ್ಡಿಂಗ್ ಸ್ಟುಡಿಯೋ ಸಿಂಗ್ ಮಲ್ಪೋದು ಯಾನು ಬೀಸರೋಡು ಭಾಸ್ಕರ್ ಬೀಸರೋಡು ಪುಟ್ಟಣ ಬಂದು ಎಡ್ಡ ಸಿಂಗರ್ ಕೂತವು ಆರ್ನ ಸ್ಟುಡಿಯೋ ಫಸ್ಟ್ ಸಿಂಗ್ ಮಾಡ್ದೆ ಫಸ್ಟ್ ಟೈಮ್ ರೆಕಾರ್ಡಿಂಗ್ ಎಂಚ ಪಂಡ ಆ್ಯಕ್ಚುಲಿ ಯಾನು ಸಿಂಗ್ ಮಲ್ಪನ ಪೋಯಿನೇ ಎನ್ನೋ ಒಂಜಿ ಸ್ಟೋರಿ ಎನ್ನ ವೈಯಕ್ತಿಕ ಸ್ಟೋರಿ ಅವು ಎನ್ನ ಓನ್ ಲವ್ ಸ್ಟೋರಿ ಅವು. ಸೊ ಆಲ್ನ ಬಗ್ಗೆ ಒಂಜಿ ಸಾಂಗ್ ಮಲ್ಪೊಂಡು ಲವ್ ಬ್ರೇಕಪ್ ಆದಿತ್ತು ಆ ಟೈಮ್ ಓಕೆ ಮಸ್ತ್ ಒಂಜಿ ನಿದ್ರಲಿಜಿ ಇದು ಗೊತ್ತುಂಡದು ಯಾವ ಒಂಜಿ ಏಜ್ದ ಸಮಸ್ಯೆ ಗೊತ್ತುಂಡು. ಸೊ ಬೇಜಾರಂಡ ಎಂಕ್ ಎನ್ನಗೈಟ್ ಅಲೆಂಗ್ ಬೋರ್ಡು ನನಗೆ ಕೂಡ ವೆಪನ್ಸ್ ದಾಲಿಚಿ ಕೂಡ ಕಣ್ಯಾರ ಏನು ದಾದ ಬಂತೆ ಸಾಂಗ್ ಬರಪಾರಿ ಎಲ್ಲ ಪರಿಚಯಿಸಿ ಮಲಯಾಳಂ ಸಾಂಗ್ ಒಂಜಿ ಆಜಿ ಸಾಂಗ್ ಯಾನೆ ಬರೆ ಎನ್ನನೇ ಸ್ಟೋರಿ
ಫಸ್ಟ್ ಅಟೆಂಪ್ಟ್ ಫಸ್ಟ್ ಅಟೆಂಪ್ಟ್ ಅದು ಯಾನ ಲಿರಿಕ್ಸ್ ಫಸ್ಟ್ ಏನೇ ಸಿಂಗಿಂಗ್ ಏನೇ ಎರಡನೇ ಫುಲ್ಲು ಸ್ಟೋರಿ ಯಾನೇ ಬರೆದು ಫುಲ್ಲು ಜಾಜಿ ಸಾಂಗ್ ಕಾಪಿ ಸಾಂಗ್ ಅಪ್ಪ ನಮ್ಗೆ ದಲ್ಲ ಹಿಂದೂ ಜದ್ದ ಅಪ್ಪ ಕಾಪಿ ಸಾಂಗ್ ಟ್ರೆಂಡ್ ಆ ಟೈಮ್ ಬರೆದು ಲಾಸ್ಟ್ ಏನೋ ಫ್ರೆಂಡ್ಸ್ ಒಟ್ಟಿಗೆ ಹೋಯ್ ಜನೊಟ್ಟಿಗೆ ಅಲ್ಪ ಬಿಸಿಲು ಆನೆಗಿಲ್ಲ ಒಂದು ರೂಮ್ ಸ್ಟುಡಿಯೋ 2 ಸಾಂಗ್ ರೆಕಾರ್ಡಿಂಗ್ ಮಲ್ತೆ ಮನದಾನಿ ಪೋದು ಕುಡ್ರಾಟ ಮಲ್ತೆ ಹೊರನೆ ಹತ್ತಿಸಿ ಐಟ್ ಏನನೇ ಸ್ಟೋರಿ ಐಟ್ ರೆಕಾರ್ಡಿಂಗ್ ಟೈಮ್ ಕೂಡ ಹೊರ ಬುಲ್ತೆ ಇಟ್ ಪಕ್ಕದಾದ ಪಂಡ ಫುಲ್ಲು ಆಲಾಗಿ ಬೇದ ಮದ್ಮೇದ ವಿಷಯ ಐತಂಡು ಡಿಸ್ಕಸ್ ಆಗುತ್ತಂಡ್ರಿ ಸೊ ಅಲ್ಲ ಪುಡ್ತಾಲಿಗೆ ಅಂಚಮಾದ ವಿಷಯ ಐತಂಡು ಪನೋಳಿ ಐತಿ ವಿಷಯ ಸೊ ಅಂಚಮಾದ ವಿಷಯ ಐತಂಡು ಆಲಾಗಿ ಫಿಕ್ಸ್ ಆತಾನೆ ಹೆಂಗೆ ಕ್ವಾಂಟಿಟಿ ಜತ್ತ ಅಂದ ಕೇಂದ್ರ ಗೊತ್ತಿಸಿ ಅಂಚೆ ಮಾತಾಡೋದು ಅಂಚೆ ಮಾತಾದ ಲಾಸ್ಟ್ ಯಾನು ತೆಂಚ ಕ್ವಾಂಟಿಟಿ ನೋಡ್ರಿ ಅಲ್ಲಿದ್ದ ಬುಡ್ತಾಲ ಮಸ್ತ್ ಜನ ಬಂದಿರು ಇಜ್ಜ ಆಲಿಗೆ ಅದು ಫಿಕ್ಸ್ ಆತಂಡ್ರಿ ಅಲ್ಲಿದ್ದ ನಿನ್ನ ಮರತ್ತಲಿಗೆ ಬೇಜಾರಾಂಡು ಮಸ್ತ್ ಬಂಡ ಅವು ಸೈಕೋ ಬಂಡಿ ಏನೋ ಇರಗೆ ಅನುಭವ ಮೇವಿ ಸೊ ಅಂಚಿನ ಒಂದು ಸಿಚುವೇಶನ್ ಜಾನ್ದಾದ ಮಲ್ತೆ ಬೇಜಾರಾಂಡು ಹೆಂಗೆ ಉಪ್ಪಿನ ಸಾಂಗು ಬರೆಯ ಫುಲ್ ಸ್ಟೋರಿ ಬರೆಯ ಏನು ಓಲ್ ತಿಕ್ಕಿ ಅದಾದ ಫುಲ್ ಬರ್ತೆ ನಮ್ಮ ಫುಲ್ ಸ್ಟೋರಿ ಉಂಟತೆ ಸಾಂಗ್ ದಾದ ಮಲ್ತೆ ರೆಕಾರ್ಡಿಂಗ್ ಅದು ರಡ್ಡದ ಸಾಂಗ್ ಫುಲ್ ಸ್ಟುಡಿಯೋದ ಬುಲ್ತೆ ಓಕೆ ಪಣ್ಣ ರೆಕಾರ್ಡಿಂಗ್ ಆನೆ ಅರ್ಧ ಸಿಂಗ್ ಮಲ್ತು ಅರ್ಧ ಬುಲ್ ತಂದಿತ್ತೆ ಫೀಲ್ ಮಲ್ತು ಬಣ್ಣ ಒರಿಜಿನಲ್ ನಮ್ಮನೆ ಫೀಲ್ ಆಯ್ತು ಅವು ಯಾನೇ ಬರೋದು ಯಾನೇ ಬಣ್ಣಗ ಏನನೇ ಸ್ಟೋರಿ ಆಟೋಮೆಟಿಕ್ ಫೀಲ್ ಬರ್ಪುಂಡೈತೆ ಅವು ಏನು ರೆಕಾರ್ಡಿಂಗ್ ಬಂದು ಶೋಕಿಗೆ ಹೋದ್ರು ಮಲತ್ತೆ ಅವೇನೋ ಫೀಲಿಂಗ್ಸ್ ತೆರಿಪಾರೆ ಬೇರೆ ವೇಜ್ ಬಂದು ಸಿಂಗಿಂಗ್ ಒಂಜಿ ಏನೋ ದೇವರಂಜಿ ಕೊಡ್ತಾರೆ ನೆಟ್ ಅನ್ನು ತೆರಿಪಾಗ ಒಂದು ಸಿಮ್ ಮಲ್ತೆ ಅಪ್ಪಾಗ ಯೂಟ್ಯೂಬ್ ಆಲೇಜ್ ಯೂಟ್ಯೂಬು ಇಸ್ಸಿಗೆ ನೆನಪಿಸಿ ಆ್ಯಕ್ಚುಲಿ 2012-13 ಆ ಟೈಮ್ ಯೂಟ್ಯೂಬ್ ಸ್ಟಾರ್ಟ್ ಟೈಮ್ ಆ್ಯಕ್ಚುಲಿ ಯೂಟ್ಯೂಬ್ ನಲ್ಲ ಮಲ್ಲದ ಟ್ರೆಂಡ್ ಆಲೇಜ್ ಗೊತ್ತಂಡೆ ಸೊ ಖಾಲಿ ಕ್ಯಾಸೆಟ್ ಮೆಮೊರಿ ಇಂಚ ಮಾದಿತ್ತು ಸಿ ಡಿ ಕ್ಯಾಸೆಟ್ ಅವು ಏನು ಸಿಂಗ್ ಮಾಡ್ತದೆ ಕೆಲವು ಒಂದು ಕಾಪಿ ಮಲ್ತೆ ಮಸ್ತ್ ಕ್ಯಾಸೆಟ್ ಏನು ಸೇಲ್ ಮಾಡ್ತೆ ಕೆಲವರು ಐಟೊಂದು ಎಲ್ಲಿ ಬಿಸ್ನೆಸ್ಲ ಮಲ್ತೆ ಬಿಸ್ನೆಸ್ಲ ಅಂಡು ಸಾಂಗ್ ಎಲ್ಲ ವೈರಲ್ ಅಂಡು ಅಪ್ಪ ಸಿಂಗಿಂಗ್ ಮಲ್ಲ ಸಿಂಗಿಂಗ್ ಆಗತ್ತು ಕಂಪೇರ್ ಟು ನಾವು ಇತ್ತು ಕಂಪೇರ್ ಬಂದ ಮಲ್ಲ ಸಿಂಗಿಂಗ್ ಆಗತ್ತು ಓಕೆ ಅವಾಗ ದಟ್ ಸಿಂಗಿಂಗ್ ಸ್ಟೋರಿ ಅಡ್ಡಿತ್ತು ನೈಟ್ ಸಿಂಪಲ್ ಲಿರಿಕ್ಸ್ ಫುಲ್ಲು ಬರುತ್ತೆ ಫುಲ್ಲು ಅಂಡು ಅವು ಮಲ್ಲ ಕಾಂಟ್ರವರ್ಸಿ ಅಂಡು ಊರ್ಡು ಅವ ನಮ್ಮ ಸ್ಟೋರಿ ಆಲ್ರೆಡಿ ಬಸ್ ಜನ ಗೊತ್ತಿತ್ತಲ್ಲ ಆಲ್ರೆಡಿ ಓಕೆ ಈ ರೀತಿ ಗರ್ಲ್ ಫ್ರೆಂಡ್ ಎನ್ನ ಗರ್ಲ್ ಫ್ರೆಂಡ್ ಅಣ್ಣೆ ಅವು ಒಂಜಿ ಫುಲ್ಲು ಎನ್ನ ಸ್ಟೋರಿ ಮಸ್ತ್ ಜನ ಗೊತ್ತಿತ್ತು ಆಲ್ರೆಡಿ ಪಣ್ಣ ಸಾಂಗ್ ದುಂಬೆ ಒಂಜಿ ವಿಷಯ ಬೇರೆ ನಮ್ಮ ಮುಡಿಪುಡು ಓಕೆ ಅಪ್ಪಗ ಸೊ ಐದು ಬೊಕ್ಕ ಕಾಂಟ್ರವರ್ಸಿ ಆಂಡ್ ಮಸ್ತ್ ಹೆಂಗೆ ಧಮ್ಕಿಲ್ಲ ಗೊತ್ತುಂಡು ಫೋನ್ ಗೊತ್ತುಂಡು ಅವು ಏರ್ ಧಮ್ಕಿ ಹೆಂಗೆ ಗೊತ್ತಿಜ್ಜಿ ಅಕ್ಕಲ್ಲ ಫ್ಯಾಮಿಲಿ ಅದು ಪಾಠ ಮಾಡು ಸೊ ಮಾತಾಂಡು ಬೊಕ್ಕ ಸಾಂಗ್ ಆಲೆಗಳ ದಿಕ್ಕುಂಡು ಒಂದು ಟೈಮ್ ಲಾಸ್ಟ್ ಆಲ್ನ ಕಾಲೇ ಗೊತ್ತುಂಡು ಯಾನ್ ಬುಡ್ತಿಜಿ ವಿಷಯ ಮರತಿಜಿ ಇಂಚಿ ಇಲ್ಲಲ್ಲಿ ಪ್ರಾಬ್ಲಮ್ ಉಂಟು ಇಂಚಿಂಚ ಮಲ್ತೆ ಕೆಲವು ಸ್ಟೋರಿ ಉಂಟು ಹೋಯ್ತು ಪಂಡ್ರ ಬಂದು ಮುಗಿಯೋದು ಫಸ್ಟ್ ಮುಡಿಪುದಾರೆ ಆ್ಯಕ್ಚುಲಿ ಎನ್ನ ಸಾಂಗ್ಸ್ ಮಾತ್ರ ತೊಗೊಂಡಿದ್ದೇನೆ ತೂತಿರಲ್ಲ ಆ್ಯಕ್ಚುಲಿ ಕೆಲವು ಬಂಡ ಜನ ಪಳ್ಳಿ ಸಿಂಗ್ ವಿಡಿಯೋ ಇತ್ತು ಕೆಲವು ಏನಂತೆ ಬೇತೆಗಳು ಬಂದಿನ ಸ್ಟುಡಿಯೋ ಏನು ಸಾರಿ ನಮ್ಮ ಪಳ್ಳಿ ಸಿಂಗ್ ಮಾಡ್ಬಿಟ್ಟಾಗ ಡಿವೋಷನ್ ಸಾಂಗ್ಸ್ ಆ ಸ್ಟೇಜ್ ಮಾತ್ರ ಸಾಂಗ್ ಅವು ತೂ ನಿತ್ತ ಕೆಲವು ವಿಡಿಯೋ ಮಂತೆಲ್ಲ ಉಂಟು ಅಲ್ಲ ಸೊ ಅಂಚ ಮಾತ ಟಚ್ ಏನಿಲ್ಲ ಸೊ ಐಟ್ ಬೊಕ್ಕ ಇಂಚ ಮಾತಾಂಡು ಲಾಸ್ಟ್ ಅವು ಪೋಯಿನ ಲವ್ ರಿಟರ್ನ್ ಬತ್ತಂಡು ಸೊ ದಾಮನೆ ಯಾನು ಸಾಂಗ್ ಮಲ್ತ ಸಾರ್ಥ ಬಂದ ಪೋಯಿನ ಲವ್ ರಿಟರ್ನ್ ಬತ್ತಂಡು ಆ್ಯಕ್ಚುಲಿ ಅವು ಬ್ರೇಕಪ್ ಅದು ಇಜ್ಜಂಡು ಪಂಡ ಎಂಗ್ಲಿನ ಮಾತ್ರ ಪಂಡ ಕೆಲವು ಜನ ಅಂಚ ಪಂತೇನೆ ಎಂಕ್ಲು ಅಲ್ಲಿ ಪಂಡಲ್ಲಿ ಏನನ್ನ ಪಂಡಿಗೆ ನಂಬರ್ ಬರಲಿ ಯಾನ್ ಪಂತೆ ಜೊತೆ ಏನಿಲ್ಲ ಕಾಂಟ್ಯಾಕ್ಟ್ ಬಂದಿರೋದಲ್ಲ ವ್ಯವಸ್ಥೆ ಇಜ್ಜಂಡ ಆ ಟೈಮ್ ಬಿಡು ಏನು ಮಸ್ತ್ ಮೊಬೈಲ್ ಬೋಗ್ತಾನೆ ಅಂಚೆ ಅನ್ ಕೊಡ್ತೀರ ಮಾತಾ ಎತ್ತಿತ್ತೇರಿ ತಿಗಲ್ದವ್ರು ಕೆಲವು ಸತಿ ರಾತ್ರಿ ಪಾತ್ರದ ಈ ಇಯರ್ಫೋನ್ తీసి నిద్ర వస్తుంది మనదని అలా అలా ಗೊತ್ತೇ ಬುಜಿ ಅಂಚೆ ಮೊಬೈಲ್ ಪೋಯಿನ ಕೆಲವು ಉಂಡು ಸಂಜೆ ಮಾತಾಂಡೆ ಐದು ಬೊಕ್ಕ ಇತ್ತೆ ಫುಲ್ ಅವು ಕ್ಲಿಯರ್ ಆದ ಲಾಸ್ಟ್ ಇತ್ತೆ ಮದ್ಮೆ ಆದ್ರೆ ಜೋಕ್ ಉಂಡು ಅವು ಆಲೆ ಮದ್ಮೆ ಆತೇನು ಸೊ ಅವೇ ಲವ್ ಸ್ಟೋರಿ ಅಂದ್ರೆ ಕೆಲವು ಉಲೈ ಕೆಲವು ಸ್ಟೋರಿ ಉಂಡು ಏನಂತ ಒಂಥರ ಶಾರ್ಟ್ ಅದು ಬಂದು ಮೂಜಿ ಜನ ಆನ್ ಜೋಕುಲು ಬಾಲ್ಯದ ಜೀವನ ಹೆಂಚೈತ ನಿಗಲು ಶ್ರೀಮಂತ ಕುಟುಂಬನ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪೊಪ್ಪಮ್ಮ ದಾದ ಅಂತ ಪೊಪ್ಪ ಆಕ್ಚುಲಿ ಪೊಪ್ಪ ಬಂಡ ಅಸಾನ್ ಕೊರ ಪಡಿಡು ಬಾಂಗ್ ಕೊರ್ಪಿರದೆ ಸೊ ಆರು 35 years ಬಾಂಗ್ ಕೊರ್ತಿರು ಅಂಚ ಇತ್ತೆ ಎಲ್ಲಿ ಜಾಬ್ ನಿಜದು ಎಂಕುಲು ಯಾವ ಇನಿಮುಟ ಕೇಂದ್ರ ಜಯ ಜಾಬ್ ಎಲ್ಲಿ ಎಂದ ಅವು ಜಾಬ್ ಎಂಚ ಉಪ್ಪುಂಡು ಬಾಂಗದ ಜಾಬ್ ಎಂಚ ಉಪ್ಪುಂಡು ಆಕ್ಚುಲಿ ದಾಲೇಜ್ 5 times ಪೋಡು ದಿನ 5 times ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ಲಕ್ಕದ ಒಂಜಿ
ಅವು ಟೈಮಿಂಗ್ಸ್ ವ್ಯತ್ಯಾಸ ಬೈಡ್ದೆ ಬನಿಯರನೆ ಭಕ್ತಿ ಗೀತೆ ಪೂರ ದೀಪತೆ ಆ ಟೈಪ್ ಏರು ಪೋದೆ ನೋಡು ಅಂಚ ಒಂಜಿ ವೇಳೆ ಹುಷಾರಿಜ್ಜನ ಮೇರು ಪೋದಿತ್ತೇರು ಒಂಜಿ ವೇಳೆ ಅಂಚನದ ಹುಷಾರಿಜ್ಜನ ನಡೆಯಲ್ಲ ಪಂದು ಫೋನ್ ಮಂತು ಇಂಚ ಬೇತೆಗೆಲ್ಲ ಪಡ್ಕೊಂಡೆ ಬಟ್ ಓ ಲ್ಯಾಂಗ್ವೇಜ್ ಡುಪ್ಪುನಿ ಅರಬಿ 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 ಅರಬಿಡು ಅಂಚ ಆರು ಸ್ವಂಚ ಪೋದಿತ್ತಾರೆ ಕೆಲಸದ ಯಾನ್ಲ ಕೊಡ್ತೇನುಂಡು ಆರು ಪೋರ ನೇಮಡು ಎಂಕ ಇಟ್ಲ ಸಿಂಗಿಲ್ಲ ಒಂಜಿ ವೇಳೆ ಅಲ್ಪಡ್ದಲ್ಲ ಸ್ಟಾರ್ಟ್ ಆತುಂಡು ಸಿಂಗಿಂಗ್ ನಮ್ಮ ಅವಲ ಸಿಂಗಿಂಗ್ ಟೈಪ್ ಆಯ್ತಾ ಟೋಟಲ್ ಒಂಜಿ 3-4 ಮಿನಿಟ್ ಉಳ್ಳಾಯಿ ಇಜ್ಜಿ 10 ಮಿನಿಟ್ ಇಜ್ಜಿ ಕೆಲವು ಲಾಂಗ್ ಪೋಪೇರು ನಮ್ಮ ವಿತೌಟ್ ಮ್ಯೂಸಿಕ್ ಅದ ಏತ್ ವೈ ಲಾಂಗ್ ಹೋಗಲಿ ಏತ್ ಶಾರ್ಟ್ಲ ಹೋಗಲಿ ನಮಗೆ ಇಷ್ಟಿದ್ರಕ್ಕೆ ಹೋಗಲಿ ಅಂಚ ಅಲ್ಪ ಆರ್ನ ಅವೇ 5 ಟೈಮ್ಸ್ ಪೋಗೋಡು ಮಾರ್ನಿಂಗ್ ಅಂಚ ಆರ್ನ ಜಾಬ್ ಇತ್ತಂಡು ಎಲ್ಲಿ ಸ್ಯಾಲ್ರಿ ಬೊಕ್ಕೊಂಜಿ ಮೂಜಿ ಜೋಕುಲು ಮೇಂಟೈನ್ ಅವು ಬಂಗದ ಲೈಫ್ ಒಂಜಿ ದಾದಲ ನೆನಪು ಮಂತೋನಲ್ಲಿ ಬಂದಂಡ ಒನಸುಗ್ಲ ಕಷ್ಟ ಆತಿನ ದಿನಕುಲು ಉಂಡ ಯಾನ್ ಮಸ್ತ್ ಎಲ್ಲಿ ಹೆಂಗೆ ಗೊತ್ತಿಚ್ಚಿ ಮೇ ಬಿ ಅವು ಐತ ಹೆಂಗೆ ಫೀಲ್ ಉಂಡು ಯಾನ್ ಅಣ್ಣನಗಳು ಜಾಸ್ತಿ ಮೇ ಬಿ ಫೀಲ್ ಅದು ಉಪಯೋಗಿದ್ದು ಎಂಗ್ಲಿಗೆ ಅಂಚನ ಯಾನ್ ಎಲ್ಲಿ ಮಗೆ ಎಂಕದಾಲ ಮಲ್ಲ ತೊಂದರೆ ಆತು ಯಾನ ಸಮಸ್ಯೆ ಇತ್ತಂಡು ಸಮಸ್ಯೆ ಮಸ್ತ್ ಇತ್ತಂಡು ಕೆಲವು ಸಮಸ್ಯೆ ನೆನಪು ಪಾಪುಜಿ ಕೆಲವು ಪಂಡ್ರ ಪಂಡು ಮುಗಿಯಂದು ಕೆಲವು ಉಂಡು ಸೊ ಕಷ್ಟ ಬಂದು ಎಂಕ ಒಂದು ನೆನಪು ಒಂದಿಚ್ಚಿ ಸರೋಜರಿ ಜಾಸ್ತಿ ಕಷ್ಟನೇ ಇತ್ತೇನೆ ಮಾತು ಕಷ್ಟನೇ ಇತ್ತೇನೆ ಸೊ ಒಂಜಿಂದು ಬಂಡ್ರ ಬೋರ ಬೋಂಡ ನೆನಪು ಒಂದಿಚ್ಚಿ ಕಷ್ಟ ಇಜ್ಜಂದು ನೆನಪು ಒಂಜಿ ಆತು ಇತ್ತಿನ ಜಾಸ್ತಿ ಇತ್ತಿನ ಇಟ್ಟಂಗೆ ನೆನಪು ಒಂದಿಚ್ಚಿ ಓ ಬಣ್ಣೋಡು ಬಂದು ಸುಮಾರು ಕಷ್ಟ ಇತ್ತಂಡು ಡ್ರೆಸ್ ಪಾಡ್ರದು ಉಪ್ಪು ನಮ್ಮಂಜಿ ಅಪ್ಪದ ಒಟ್ಟಾರೆ ಬಟ್ ಒಂಥರ ಬಾ ಕಂಪೇರ್ ಟು ಅದರ್ಸ್ ನಮ್ಗೆ ಪಂಡ ಒಂಥರ ನಮ್ಗೆ ಯಾರು ಬಂದು ಫೀಲ್ ಒಂದಿತ್ತಂಡು ಅಂಡ್ಲ ಲೈಫ್ ಹ್ಯಾಪಿ ಬಂದಿತ್ತಂಡಿ ಕಂಪೇರ್ ಟು ನಾವು ಎತ್ತಿಡ್ದು ಜಾಸ್ತಿ ಕಾಸು ಇಜ್ಜಿನಲ್ಲ ಎತ್ತಿಡ್ದಲ್ಲ ಹ್ಯಾಪಿ ಅಪ್ಪಗಿತ್ತಂಡು ಮಸ್ತ್ ಖುಷಿ ಇತ್ತಂಡು ಯಾಕಂಡ ಕೆಲವು ಸತಿ ಹೆಂಗೆ ರಿಯಲ್ ಬಣ್ಣ ನಾನು ಹೆಂಗೆ ಜಾಸ್ತಿ ಬೇಜಾರಾಪಣ ಇತ್ತಲ್ಲ ಬೇಜಾರಾಪಣ ಪಂಡ ನಾಸ್ಟಾಲಜಿಕ್ ಫೀಲ್ ನಮ್ಮ ಎಲ್ಲಿ ಈ ಚೈಲ್ಡ್ಹುಡ್ ಬಾಲ್ಯ ಪ್ರತಿಯೊಂದಿಗೆಲ್ಲ ಒಂಜಿ 10 ಪೈಸೆ ಆ ಟೈಮ್ ಒಂಜಿ ಖುಷಿ ಬೇತೆ ಜವಾಬ್ದಾರಿ ಫಂಕ್ಷನ್ ಮುಂದೈತ ಫಂಕ್ಷನ್ ದಾದಂದಿಜ್ಜಿ ಎಂಕ್ಲೊಂಜಿ ಫಂಕ್ಷನ್ ಉಂಪುನೆ ಇತ್ತೆ ಇರ್ತೂಲೆ ಈ ಭಾಷಣ ಮಾತಾಡೋದು ಪಡದೆ ಮುಸ್ಲಿಮ್ಸ್ ದಕ್ಕೆಲ್ಲ ವಾಲ್ ಬಂಪೀರು ಸೊ ನಮ್ಮಲ್ಲ ಪಕ್ಕಡ ಮುಂದೈತ ಟ್ಯೂಬ್ಲೈಟ್ ಮಾತಾಂಚ ಪಂಡ ಈ ಸ್ಟ್ರಾ ಇಜ ಸ್ಟ್ರಾ ದೀಪನೆ ಸ್ಟ್ರಾ ಮಮ್ಮಲ್ಲ ಸ್ಟ್ರಾ ದೀಪ ಟ್ಯೂಬ್ಲೈಟ್ ಅವು ಒಂಜಿ ಖುಷಿ ಬೊಕ್ಕೊಂಜಿ ಒಂದು ಮಾತ ದಾದಾ ಕ್ಯಾಸೆಟ್ ರೀಲ್ ಸುತ್ತೋಗಿತ್ತು ಫುಲ್ಲು ಅವು ಒಂಜಿ ಫಂಕ್ಷನ್ ಗೌಜಿದ್ದು ಬೇರೆಗೋಸ್ಕರ ದುಮ್ಮೊಂಜಿ ಮಾರಾಟ ಒಂಜಿ ಬಲ್ಬ್ ಲೆಕ್ಕ ಒಂಜಿ ಬರೋದಿತ್ತು ಒಂಜಿ ಪೂ ಅವು ತೂರ ಬಲ್ಬ್ ಲೆಕ್ಕನೆ ಅವು ಇರು ತೂದು ಪಾರಿಗೆ ಇದು ಬುಧರ್ ಹೆಂಗೆ ಗೊತ್ತಿಜ್ಜಿ ಅವು ಮಾತಾಡ ಇದೊಂಚರ ವಿಜೃಂಭಣೆ ಮಂತದೊಂಜಿ ಬಲ್ಲ ಫಂಕ್ಷನ್ ಲೆಕ್ಕ ದಾಲ ನಮ್ಮ ಅಪಗ ದಾಲ ಜವಾಬ್ದಾರಿ ಇಜ್ಜಿ ದಾಲ ಟೆನ್ಷನ್ ಇಜ್ಜಿ ನಮ್ಮನೆ ಚೈಲ್ಡ್ಹುಡ್ ಟೈಮ್ಸ್ ನೋಡ ಸೊ ಅವು ಮಾತ್ರ ಮೆಮೊರಿ ಇತ್ತು ನೆನಪಾಪುನ ಕೆಲವು ಒಂಜಿನ ಸ್ಟೋರಿ ಬುಲ್ಡೋಸರ್ ಭಯಂಕರ ಮರಲ ಅಪಗ ಯಾನ ಬುಲ್ಡೋಸರ್ ಮುಂದೆ ಇತ್ತೆ ಜೆ.ಸಿ.ಬಿ ಮಂತೋಯ್ತನೆ ಪಂಡ ಯಾನ ಕ್ರೀಡ್ ರಟ್ಟತ್ತು ಕೆಲವು ಈ ಮುಚ್ಚಲ ಮಾಡ್ತಿರ್ತದೆ ಟೈರ್ ಬೊಕ ಈ ಉಜಾಲದ ಕುಪ್ಪಿ ಜಾಯಿನ್ ಮಾಡ್ತದೆ ಬೊಕೊಂಜಿ ಕೈಗೋಸ್ಕರ ನಮ್ಮ ಸ್ಟಾಬಿಲೈಸರ್ ಸ್ಟಾಪ್ಲೈರ್ ಅಮ್ಮ ದಂಚಿನ ಮದಿ ಇದು ಮಂದೋಯ್ತೆ ಬುಲ್ಡೋಸರ್ ಚಿತ್ರ ಮಂದಲಿಗೆ ಪ್ರೈಸ್ ತೆಗೆದುಂಡು ಪ್ರೈಮರಿ ಅವು ಬೇತಾನೆ ಅವು ಮಾರು ಜಾಸ್ತಿ ಆಗ ಕ್ರಿಯೇಟಿವ್ ಜಾಸ್ತಿ ಇತ್ತಂಡು ಕಲ್ಪನೋಡು ಮಲ್ಲ ಹುಷಾರ್ ದಾಲೇಜಿ ತೊಂದರೆ ಇಂಗ್ಲೀಷ್ ಬಸ್ ಹುಷಾರಿದ್ದಾನೆ ಅವು ಯಾನ್ ಎಲ್ಲಿಂಚಿ ಒಂಡ ಡಿಕ್ಷನರೀಸ್ ಹೆಂಗೆ ದಾದ ಮಾರ್ಲಿ ಇಂಗ್ಲೀಷ್ ನಮ್ಮ ಕಸ್ತೂರಿ ಚಾನಲ್ ಇತ್ತಂಡು ಐಟ್ ಇಂಗ್ಲೀಷ್ ಮೀಡಿಯಂ ಕನ್ನಡ ಮೀಡಿಯಂ ಓದಿನಿ ದಕ್ಷಿಣ ಕನ್ನಡದ ಕನ್ನಡ ಹುಷಾರ್ ಇಂಗ್ಲೀಷ್ ಇಂಗ್ಲೀಷ್ ಭಾಳ ಹುಷಾರು ಎನ್ನ ಫ್ರೆಂಡ್ಸ್ ತಗಲಿ ಮಾತ್ರ ಮಸ್ತ್ ಎನ್ನ ಅವನ್ ಜಗ್ಲಿಗೆ ಇದು ಕೇಳಿ ಗೊತ್ತಾವು ಯಾನ್ ಜಾಸ್ತಿ ಇಂಗ್ಲೀಷ್ ಮಾತಾಡ್ದಿತ್ತೆ ಇತ್ತೆ ಆತಿಚ್ಚಿ ಪಂಡ ಒಂಥರ ಆ ಟೈಮ್ ಅಪ್ಪ ಇಂಗ್ಲೀಷ್ ಕಮ್ಮಿ ಯಾನ್ ಈ ಡಿಕ್ಷನರಿ ಬೊಕ್ಕ ಈ ಸ್ಪೋಕನ್ ಇಂಗ್ಲೀಷ್ ಬೊಕ್ಕ ಇಂಗ್ಲೀಷ್ ಐಟ್ಸ್ ಈಸಿ ಬಂದು ಒಂದಿತ್ತಂಡು ಶೋ ಇತ್ತು ನಮ್ಮ ನೆಟ್ ವೈಟ್ ಈ ಪ್ರೋಗ್ರಾಮ್ ಇತ್ತಂಡು ಕಸ್ತೂರಿ ಚಾನಲ್ ಐಟ್ ಯಾನ್ ಡೈಲಿ ಬೈಗೆ ತಗೊಂಡಿದ್ದೆ ಇಲ್ಲ ಟಿವಿ ಅವು ಟೈಮ್ ಬೊಕ್ಕ ಯಾನಂಜಿ ಪ್ರೈಮರಿ ಕರೀದ ನನ್ನ ಇಂಚೆ ಬನ್ನಗ ಹೈಸ್ಕೂಲ್ ಟೈಮ್ ಆನಾಗ ಆ ಟೈಮ್ ಇಂಗ್ಲೀಷ್ ಹುಷಾರು ಮಸ್ತಿಯಲ್ಲಿ ಇಪ್ಪಗತ್ತು ಆ ಟೈಮ್ ಮಸ್ತ್ ಹುಷಾರು ಇತ್ತೆ ಪಾತ್ರ ಕಮ್ಮಿ ಪಾತ್ರ ಇಂಚೆ ಪಾತ್ರ ಜಾಸ್ತಿ ನಮ್ಮ ವಾಶಿಂಚೆ ಪಾತ್ರನ ತಾತೆ ಸೊ ಒಂಜಿ ಟೈಮ್ ಕೆಲವು ಒಂಜಿನ ಸ್ಟೋರೀಸ್ ಉಂಟು ಸಹಜರಿ ಇತರ ಪಾತೆರ್ನಗೆ ಒಂದು ವಿಷಯ ಪಂಡದು ಇದು ಪ್ರೀತಿ ಒಂಜಿ ಪೊಣ್ಣನ ಪ್ರೀತಿ ಮಂತಿನ ವಿಷಯ ಪಂಡ ಇರ್ನ ಪ್ರೀತಿನ ಪಡೆಯರ ಇದ್ದ ಎಂಚಿನ ಹರಸಾಹಸ ಪಡೆಯರ ಐತ ಕಥೆಯನ್ನು ಪಂಡರು ಇರ್ನ ಇಲ್ಲಲ ಎಂಚ ಒಪ್ಪಯರು ಇಲ್ಲದಕ್ಲೆ ಕನ್ವಿನ್ಸ್ ಎಂಚ ನಮ್ಮ ಇಲ್ಲದಕ್ಕಲು ಓಕೆ ಇತ್ತನ ಇಲ್ಲಲಿ ಸಮಸ್ಯೆ ಬಂಡ ಎನ್ನ ಇಲ್ಲದ ಯಾನ್ ಎಲ್ಲಿಯ ರೆಡ್ ಅಣ್ಣಲಕ್ಕಲು ಎನ್ನ ವೈಫ್ನ ಇಲ್ಲಲ್ಲ ಅದು ಮಲ್ಲ ಆಲ ರೆಡ್ ಮೆಗ್ದಿನಕ್ಕಲು ಸೊ ಆಲೆಗೆ ಬೇಗ ಮದ್ಮೆ ಅವಳು ಎಂಕ್ ಬೇಗ ಅವರ ಆಪಿಸಿ ಅಣ್ಣ ಈ ಜಗ ಅದು ಜಾಂಡು
ಯಾನ್ ಲಾಸ್ಟ್ ಯಾನ್ ಇಲ್ಲ ಆಲಾಗಿತ್ತ ಜಾಸ್ತಿ ಕಾಪಾಗ ರಾಪುಚಿ ಸೊ ಅಂಚ ಬೇದ ವೇಜ್ ನಮ್ಮ ಅಡ್ಜನ್ಲ ಬುಡ್ಪುಜಿ ಬಂದು ಗೊತ್ತಾಂಡು ಸುಮಾರು ಬಂಡ ಸುಮಾರು ಪಂಡ ಎಂಚ ಪಂಡರ ಓಕೆ ಮಲ್ಪ ಇತ್ತ ತುಗ ಎಂಕ್ಲು ಟೈಮ್ ಬೋವಾಡು ಸಪ ಏನಿಲ್ಲ ದಾಲ ಒಪೋಸಿಟ್ ಜಾಂಡು ದಾಲ ಒಪೋಸಿಟ್ ಜಾಂಜ ಫಸ್ಟ್ ಬಂತೇರು ಬೂಡ್ಚಿ ನಾವು ಇಪ್ಪುಂಡೆ ಆತ ಪೇರೆಂಟ್ಸ್ ಡೈರೆಕ್ಟ್ ಸಡನ್ ಮನ್ಪೇರು ಹೊರ ಅಡ್ವೈಸ್ ಮಲ್ಪೇರು ಬೂಡ್ನ ಬುಡಟ್ ಅಂದು ಬೋಗಲೆ ಗೊತ್ತಾ ನಾನು ಇಂಚ ಪಾತಂದಾಲ ಯೂಸ್ ಇಜ್ಜಿ ತುಕ ಮಲ್ತು ಬೋರ್ಕ್ ಸರಿ ಮನ್ಪುಗ ಪೊಣ್ಣ ಸೈಡ್ ಒಂಚ ಪ್ರಾಬ್ಲಮ್ ಇತ್ತಂಡು ಅವು ಬಣ್ಣ ಒಂಜಿ ವಿಷಯ ಅಂಚ ಅಕ್ಲೆಗ್ ಸುದ್ದಿ ಆಯ್ನೆಟ್ ಸೀಡ್ ಜಾಸ್ತಿ ಅಕ್ಲೆ ಬೆಚ್ಚಂಡು ಬೆಚ್ಚ ಓವರ್ ಆಂಡು ಊರು ಗೊತ್ತಾನತ್ತೆ ಯಾನು ಮಂತ್ರ ಉದ್ದೇಶದ ಬಂಡ ಸ್ಪ್ರೆಡ್ ಆಗ ಪದು ಬರ್ಬುಜಿ ಎಂಗಾಲ ಬೋರ್ಡು ಒಂದುಂಡಾ ಬೋರ್ಡು ಬಂದು ಸ್ಪ್ರೆಡ್ ಮಂತುಂಡ ಅಂಚ ಆ ರೀಸನ್ ಮಲ್ದಿನಿ ಆಕ್ಚುಲಿ ವರ್ಕೌಟ್ ಆತಲ್ಲ ಪ್ರೀತಿನ ಪಡೆಯೋಸ್ಕರ ಮಲ್ದಿನಿ ಅಂಚ ಎಂಕಾಲ ಬೋರ್ಡು ಬಂದು ಸೊ ಅಲ್ಲಿ ಟೀಚರ್ ಆದಿತ್ತಲ್ಲ ಅವಾಗ ಟೀಚರ್ ಆಕ್ಚುಲಿ ಎರಡು ದುಂಬು ಟೀಚರ್ ತಪ್ಪು ಪೂಜಾಲಿ ತ್ಯಾನೇ ಇಲ್ಲ ಅಂಚ ಪೂಡ್ಚಿಂದು ಸೊ ಇಲ್ಲೇ ಬಾಲೆನ ಬಂಗ ಹಾಕೊಂಡು ಅಂಚ ಏನ ಇಲ್ಲ ಅಂಚ ಅಂಚ ಒಪ್ಪದಿತ್ತಂಡು ಅಕ್ಕಲೆಲ್ಲ ಸಮಸ್ಯೆ ಇತ್ತಂಡು ಬೊಕ್ಕ ಲಾಸ್ಟ್ ಇಂಚ ಮೊದಲ ಲಾಸ್ಟ್ ಅಕ್ಕಲೆ ಬತ್ತಿರು ನಮ್ಮ ಬುಡ್ಪೂಜಿ ಬಂದ ಗೊತ್ತಾಂಡು ಭಯಂಕರ ಡೀಪ್ ಇತ್ತಂಡು ಸೊ ಕೆಲವರು ಇಂಚ ಬಂದಿತ್ತ ನಮ್ಮ ಖಾಲಿ ಆಣಲು ಮಾತ್ರ ಇಂಚ ಹಠ ಬತ್ತದಲ್ಲ ಯೂಸೇಜ್ ಪೊಣ್ಣುಲ್ ಒಂತೆ ನಮ್ಮ ಸೈಡ್ ಹಠ ಬತ್ತಿ ಬೆಲೆನೇ ಇಜ್ಜಿ ಬಕ್ಕದಲ್ಲ ವೇಜ್ ಕಂಗಲೆ ಹಾಕೊಂಡು ಪಂಡ ಆಳು ಮಸ್ತ್ ಆಡ ಏನು ರಿಯಲಿ ಎನ್ನಗ ಅವಮದ್ದು ಎನ್ನಗ ಬೇಜಾರು ಹಾಕೊಂಡು ಏಮ ಲೆಟರ್ ಬರೆದಿತ್ತ ಲೆಟರ್ ಬಂಡ ಎನ್ನ ಬಾವಿ ಆಲ್ ಮಲ್ಲತ್ತ ರಡ್ ಜೋಕುಲು ಬಂಡ ಆನ್ ರಡ್ ಜೋಕುಲು ಮಸ್ತಿ ಎಲ್ಲಿತ್ತೇರಿ ತಂದು ಮಲ್ಲತ್ತೇರಿ ಮಸ್ತಿ ಎಲ್ಲಿಯ ದುಂಬದ ಕಾಲದ ಲವ್ ಲೆಕ್ಕ ನಮ್ಮ ಇಂಚ ಲೆಟರ್ ಬರೆದು ಕೊರದಿದ್ದೀನಿ ಸೊ ಆಯ ಕೊರದು ಆಯ ಕೊರ್ಪುನಿ ಆಲ ಬರೆದು ಆಯ ಕೊರತು ಹೆಂಗೆ ಕೊರ್ಪುನಿ ಆ ಟೈಪು ಆಲ ಇಂಚ ಬಂಡ ಓಡಮುಟ ಬಂಡ ಹೆಂಗೆ ಬೇಜಾರು ಬಂಡ ಆಳು ಫುಲ್ ಲೈಟ್ ಆನ್ ಮಂತನೇ ಗೊತ್ತಾಗ್ಬೋದು ಇಲ್ಲ ಜಪ್ಪನಗ ಈ ಚಂದ್ರನ ಒಂದು ಜಾ ಆಯ್ತು ಲೈಟ್ ಗಾಲ್ ಲೆಟರ್ ಬರ್ದಿತ್ತು ಬೆಳದಿಂಗಳು ಒಂದು ಜಾ ಆ ಲೈಟ್ಗೆ ನಮ್ಮ ಒಂದು ಫಿಲ್ಮಿ ಸ್ಟೈಲ್ ವಿಂಡೋದ ಸೈಡ್ ಲೈಟ್ ಬರೋದು ಆ ಸೈಡ್ ಕೂಲು ಇಂಚ ಬರೆದು ಆ ಲೆಟರ್ ಇತ್ತಲು ಉಂಡೆಂಡ ಕೆಲವು ಮಸ್ತ್ ಅವನ್ನ ಬೇಜಾರ ಒಂಜಿ ಕಾಲ ಮಸ್ತ್ ಬಡ ಮಸ್ತ್ ಡೀಪ್ ಲವ್ ಸೊ ಅಂಚ ಮದ ಬರಂತೆ ಲೆಟರ್ ಲವ್ ಮೊಬೈಲ್ ದಲ್ಲ ಬೀಚ್ ಆಂಡಲ್ಲ ಅವು ಬಂಗ ಬತ್ತನೆಗೆ ಸಾರ್ಥಕ ಅಂಡ್ ಐ ಆಮ್ ಹ್ಯಾಪಿ ಅರೇಂಜ್ಮೆಂಟ್ ಎಂಚಾಂಡ್ ಇರ್ ಎಲ್ಲಿ ಹುಡುಗಿ ಬಂದ ಅವು ಎಂಚ ಅವು ಎಂಚ ಓಕೆ ಓಕೆ ಲಾಸ್ಟ್ ಎಂಚಾಂಡ್ ಬಂಡ ಲಾಸ್ಟ್ ಬೀಚ್ ಎಂಚ ದಾದ ಬಂಡ ದಾದ ಬೇಲೆ ಮಂತೊಂದುಲ್ಲ ಎಂಚಿನ ಅಂದ ಅವಾಗ ಸರಿಗಟ್ಟ ಹೆಂಗೆ ಬ್ಯಾಲೆ ಜಾಂಡ್ ಲಾಸ್ಟ್ ಮದ್ಮೆಗೆ ಒಂಜಿ ಎಂಗೇಜ್ಮೆಂಟ್ ಆ ಟೈಮ್ ಆನಾಗ ಹೆಂಗೆ ಸ್ಟುಡಿಯೋ ಆದಿತ್ತಂಡ ರೆಕಾರ್ಡಿಂಗ್ ಸ್ಟುಡಿಯೋ ಐತಂಡ ಸಾಂಗ್ ಅದ ರೆಡಿ ಐತನಿ ಸ್ಟುಡಿಯೋ ತುಂಬುರ್ದಲ್ಲ ಇರ್ನ ಕನಸ ಆ ಸ್ಟುಡಿಯೋ ಮಲ್ಪ ಬರ್ದಿತ್ತಂಡ ಯಾಕಂದ್ರೆ ಮ್ಯೂಸಿಕಲ್ ಹೇಳ್ಬೇಕು ಸ್ಟುಡಿಯೋ ಒಂಜಿ ಇತ್ತನ ಅಂಡ ಒಂಜಿ ಮ್ಯೂಸಿಕ್ ಕಂಪೋಸರ್ ಜಸ್ಟ್ ಸಿಂಗರ್ಗೆ ಮಲ್ಲ ಬೋರ್ಡ್ ಕಂಪೋಸರ್ ಅಯ್ಯಬೇಕು ಒಂಜಿ ಸ್ಟುಡಿಯೋ ಬೋರ್ಡ್ ಸೆಟಪ್ ಬೋರ್ಡು ಕೀಬೋರ್ಡ್ ಅವು ಮಾದೊಂಜಿ ಬೋಡಪ್ಪು ಏರ್ ಇನಿಷಿಯಲಿ ಸಪೋರ್ಟ್ ಮಂದಿರ ಈಗ ದುಡ್ಡು ತುಗುದಲ್ಲ ನೆನಪು ಮಂತೊಲ್ಲ ಲೇಕ್ಲೆ ಪಂಡ ವೈಕ್ ಸ್ಟುಡಿಯೋ ಪೂರ ಮಂತಾರೆ ಸ್ಟುಡಿಯೋ ಮಲ್ಪರ ಸೂಪರ್ ಅವು ಎರಡು ಕ್ವಶನ್ ಆಕ್ಚುಲಿ ಸ್ಟುಡಿಯೋ ಮಲ್ಪರ ಮೈನ್ ಸಪೋರ್ಟ್ ಮಂದಿರ ಪಂಡ ಎನ್ನ ಒಂಜಿ ಓಲ್ಡ್ ಫ್ರೆಂಡ್ ಉಳ್ಳೆ ನವಾಸ್ ಬಂದು ಸೇರಾಜೆ ಹೆಂಗದ ಮಲಯಾಳಂ ಸಾಂಗ್ ಜಾಸ್ತಿ ಬರೆದು ಕೊರೈತೆ ನಾಯನೆ ಇತ್ತೆ ಇಂಕಿದ ಯೋಗೀಶ್ ಅಡಕ ಟೆನ್ಚುಲರ ಎನ್ನ ಸಾಂಗ್ಸ್ ಜಾಸ್ತಿ ಯಾರು ಬರಪೇರ ಸೊ ಮಲಯಾಳಂ ಸಾಂಗ್ ಒಂಜಿ ಡ್ಯಾಮಣಿಗೆ ನವಾಜ್ ಸೊ ಎಡ್ಡೆ ಸಪೋರ್ಟ್ ಮಲ್ದೆ ಹೆಂಗೆ ಸ್ಟುಡಿಯೋ ಮಲ್ಪರೆ ಬಂಡವಾಳ ಇನ್ವೆಸ್ಟ್ ಮಲ್ತಿನ ನಾಯನೆ ಅಯಲ್ಲ ಮಸ್ತ್ ದಾಲ್ ಕಾಸ ಎಡಿಜಾಂಡ್ ಲೋ ಬಜೆಟ್ ಶುರು ಮಂತಿನ ಬಜೆಟ್ ಇರ್ನ ಸ್ಟುಡಿಯೋ ಎನ್ನಂದಾಜಿ 40,000 ಆತೆ ಅದೇ ಸರ್ ಸಿಂಪಲ್ ಅದು ಮಲ್ತೇನೆ ಸ್ಟುಡಿಯೋ ಅಪಗದ ಸೊ ಅಂಜ ಮಲ್ತದ ಬೊಕ್ಕ ಇಲ್ಲೆಲ್ಲ ಇಂಪ್ರೂವ್ಮೆಂಟ್ ಮಲ್ತದ ಬೊಕ್ಕ ಶಿಫ್ಟ್ ಮಲ್ದೆ ತೆರೆ ಇಲ್ಲಲೇ ಉಳ್ಳಿ ಓಪುನಿ ಸೊ ಆಯ ಪಂಡ ಊರು ಡಿಪ್ರೆ ಒಟ್ಟಿಗಿತ್ತೆ ಆಯ ಗಲ್ಫ್ ಬೋದು ಆಯ ಸ್ಯಾಲ್ರಿ ನನಗೆ ಅಡ್ಜಸ್ಟ್ ಮಲ್ದು ಹೆಂಗೆ ಕೊರತೆ ಅದೆಲ್ಲ ಮಲ್ಲ ಇದ ನಮ್ಮ ಶಮೀರ್ನ ಸಂದರ್ಶನ ಮಂದೊಂದು ಪುನಗ ಅರ್ನ ಲೈಫ್ ಅರೆಗ್ ಸಾತು ಕೋರ್ನಕ್ಲೆ ನಮ್ಮ ಒಂಜಿ ಅರೆಗ್ ಈ ವಿಡಿಯೋದ ಮುಖಾಂತರ ಥ್ಯಾಂಕ್ಸ್ ಕೊನೋಲಿ ಖಂಡಿತ ಇಜ್ಜ ಅದು ಇದು ಪಂಡ್ರ ಪಂಡ ಪಣ ಸುಮಾರು ಉಂಡು ಕೆಲವರು ಬುಡ್ದು ಪಣ ಪಂಡ ದಯ ಪಂತೀಜಿ ಪಂಡಿದ್ರು ಯಾನ್ ಪಣ್ ಕೆಲ ಪಣ್ಪೆ ಐಕ ತುಂಬಿರ ಎನ್ನ ಈ ಮದ್ಮೆಂಚಾಣಂದು ಕ್ಲಿಯರ್ ಉಂಟು ಮುಖ ಮರ್ಪುಂಡು ಅಂಚಿಂದ ನನ್ನ ಪಂಡ ಲಾಸ್ಟ್ ಅಲೆಗೆ ಇತ್ತೆ ಅಲೆಗೆ ಫಸ್ಟ್ ಮದ್ಮೆ ಅನ್ನತ್ತೆ ಯಾನ್ ಎಲ್ಲಿ ಸರಿ ಆಪುಜಿ ದಾದ ಒಂದ್ರ ಪಂಡ ಫಸ್ಟ್ ಆಲೆಗೆ ಫಿಕ್ಸ್ ಆದನತ್ತೆ ಯಾನೇ ಬಂದು ಸೊ ಎಲ್ಲಿ ಮೆಗ್ದಿಲ್ಲ ಆಡತ್ತ ಆಲೆ ಫಸ್ಟ್ ಮದ್ಮ್ಯಾಂಡು ಆಲೆ ಫಸ್ಟ್ ಮದ್ಮ್ಯಾಂಡು ಸೆಕೆಂಡ್ ಮದ್ಮೆ ಏನು ಆಯ್ದು ಮಲ್ಲ ಹೊಡ್ತಿಲ್ಲ ಆಡತ್ತ ಆಲೆ ಮದ್ಮ್ಯಾಂಡು ಓಕೆ ಏನ್ ಕಾಕ ಲಾಸ್ಟ್ ಮೂಲ ಮದ್ಮ್ಯಾಂಡ್ ಒಟ್ಟಿಗೆ ಓಕೆ ಅವ ಏನೋ ಗೊತ್ತಾಗುತ್ತೆ ಏನೋ ಒಟ್ಟಿಗೆ ನಾವು ಅವು ಅಂಡು ಸೊ ಎಂಕ್ ಬುಕ್ಕ ಮಲ್ಲ ಅನ್ನೆಗೂ ಒಟ್ಟಿಗೆ ಅಂಡು ಮದ್ಮೆ ಬಿಗ್ ಬ್ರದರ್ಲ ಎಂಕ್ಲೊಟ್ಟಿಗೆ ಅಂಡು ಮಿಡ್ಡದ ಖರ್ಚು ಕಮ್ಮಿ ಖರ್ಚು ಕಮ್ಮಿ ಆಡತ್ತ
ಖರ್ಚು ಅಣ್ಣೆಲ್ಲ ತಗೊಂಡು ವೆಂಡಿಗೆ ಅದು ಶೇರ್ ಅದು ಹೋಗ್ಕೊಂಡು ಹಾಲ್ಡ್ ಆಂಡ್ ಮುಡಿಪು ಮುಡಿಪು ಆಡಿಟೋರಿಯಂ ಹಾಲ್ಡ್ ಸೊ ಅಂಚೆ ಎನ್ನೆಲ್ಲ ಮಲ್ಲ ಅನ್ನೆ ಬೊಕ್ಕ ಅಲೆಗಳ ನಾವು ಒಟ್ಟಿಗೆ ಅವು ಒಂಜಿ ಮೆಮೊರೇಬಲ್ ಪಂಡ ಅವು ಒಂಜಿ ಅವು ಆಪುನ ವಿಷಯ ಇತ್ತು ಬಟ್ ಅವು ಆವಂದಿನ ವಿಷಯ ನಮ್ಮ ಮಲ್ದ ಆಪು ಲೆಕ್ಕ ಮಸ್ತ್ ಬಂಗ ಅದು ಏರ್ಲಕ್ಕ ಆಪು ಜನ ಅಂಚೆ ಮಾತು ಸೊ ಬೇರೆ ವೇಜ್ ಬುಕ್ಲದೆಲ್ಲ ಬುಡ್ಪು ಜೇರು ಗೊತ್ತೇ ಬುಕ್ಲ ಸಂಚನೆ ಮಲ್ತಿರು ಮದಿಮೆಗೆ ಕಾಸು ಒಟ್ಟು ಮಂತಿನ ಬಂಡಿಜರ್ ಕಾಸು ಒಟ್ಟಿಗೆ ಎಂಚಲ ಅರೇಂಜ್ಮೆಂಟ್ ಅನ್ನಲ್ಲ ರಫೀಕ್ ಮಿಡ್ಲ್ ಅನ್ನೇ ಬಂಡೆ ರಫೀಕ್ ಹೆಲ್ಪ್ ಮಲ್ದೆ ಮಲ್ಲನ್ನೇ ಒಂದು ಜಾಸ್ತಿ ಅಮೌಂಟ್ ಮಾಡಿದೆ ಸೊ ಐಕ ಯಾನು ಎಲ್ಲಿಯೇ ಬಂದಾಗಲೇ ಕೊಂಚ ಕನ್ಸರ್ನ್ ರೂಪಣದ ಜಾಸ್ತಿ ಕೇರ್ನ ಓಡ್ಚಿಲ್ಲ ಅಂಚ ಒಂದು ನಮ್ಮ ದುಂಬುದು ಇಲ್ಲದಲ್ಲ ಅಂಚೆ ನಾನು ಜಾಸ್ತಿ ಅಮೌಂಟ್ ಎಲ್ಲ ಮಾಡ್ತೀವಿ ಚಪ್ಪಗ ಅಕ್ಲೆ ಮಾತು ಸೇರ್ತು ಮಲ್ತೀರಿ ಪ್ರತಿ ವಿಷಯದಲ್ಲಿ ಏನ ರಫೀಕ್ ಬಂದಿದ್ದ ಏನ ಮಸ್ತ್ ಸಪೋರ್ಟ್ ಮಲ್ದಿ ಹಿಂಗೆ ಪ್ರತಿ ವಿಷಯಲ್ಲ ಏನ ಪ್ರೌಡ್ ಬ್ರದರ್ ಎರಡು ಬ್ರದರ್ಲ್ಲ ಪ್ರೌಡ್ ಸ್ಪೆಷಲಿ ಈ ವಿಷಯ ಹೆಂಗೆ ಸಪೋರ್ಟ್ ಮಸ್ತ್ ಬಂದಿದ್ದು ರಫೀಕ್ ಜಾಸ್ತಿ ಮಲ್ದಿರು ಅಂಚ ಒಂಜಿ ಏನ ಏಪಲ ಏನ ಪುದರ್ಲ ತುಂಬ ಬಂತೆ ಒಂಜಿ ಇಂಟರ್ವ್ಯೂ ಸೊ ಪನೋಡೆ ಹಾಕೊಂಡು ಮೆಮೊರೇಬಲ್ ಟೈಮ್ ಸೊ ಅವತ್ತು ಬೊಕ್ಕ ಇರೋ ಬೊಕ್ಕ ಕೇಳಾರು ಓಕೆ ಎಂದು ಪಂಡೆ ಬೊಕ್ಕೊಂಜಿ ಸಪೋರ್ಟ್ ಎಂಗ್ಲೆ ಮಂದಿನ ಎಸ್ಪೆಷಲಿ ಸ್ಟುಡಿಯೋ ಸ್ಟಾರ್ಟಿಂಗ್ ಆ ಟೈಮ್ ಸಪೋರ್ಟ್ ಮಂದಿನ ಪಂಡ ಒಂಜಿ ನವಾಜ್ ಪಂಡೆ ಮಸ್ತ್ ಆಯ ಬಣ್ಣ ಮಸ್ತ್ ಕಾಸು ಇತ್ತದ ಮಸ್ತ್ ಹೆಲ್ಪ್ ಬಂದಿರತ್ತೆ ಸೊ ಆಯನೇ ಯಾನ್ ಕೇಂದ್ರಿಸಿ ಆಯನೇ ಕೊಡ್ದು ಯಾನ್ ಕೊರ್ಪೆ ಅದೆಲ್ಲ ಬಂದದ್ದು ಮಲ್ಪೊಂದು ಬಂಡೆ ಬಟ್ ಗೊತ್ತಿತ್ತಂಡು ಅದರ ಮಲ್ಪೇನು ಅಂಚ ಅವು ಅಂಡ್ ಐದು ಬುಕ್ಕ ದಸ್ತಗೀರ್ ಅಂದುಳ್ಳು ದಸ್ತಗೀರ್ ಪೋಸ್ಟ್ ಯಾನ್ಲ ಆರ್ಲ ಒಟ್ಟಿಗೆ ಸ್ಟುಡಿಯೋ ಮಾಡ್ತೀನಿ ಅವಲೈಟ್ ಆರ್ಲೈಟ್ ಸಪೋರ್ಟ್ ಮಾಡ್ತೀರಿ ಅವೇ ಟೈಮ್ ಹೆಂಗೆ ಸ್ಟುಡಿಯೋ ಬುಕ್ಕೊಂದು ಜನ ಇರ್ತಾರೆ ಪಂಡ ಸೋಹೇಲ್ ಬಡೂರು ಬಂದಿತ್ತೀರಿ ಅವು ಬಡೂರ್ದಾರು ಆರ್ಲೈಟ್ ಸಪೋರ್ಟ್ ಮಾಡಿ ಅಗಲ ಆ ಟೈಮ್ ಹೆಂಗೆ ಇತರ ಫ್ರೆಂಡ್ಸ್ ಕಮ್ಮಿ ಅಗಲ ಸಪೋರ್ಟ್ ಮಾಡಿರ್ತೀರಿ ಬೊಕ್ಕ ಏನು ಪಂಡ್ಲಾಗ ರಂಜು ಬೆಸ್ಟ್ ಫ್ರೆಂಡ್ ರಂಜಿತ್ ರಂಜು ಮುಡಿಪು ರಾಜೇಶ್ ಬೊಕ್ಕ ಪ್ರೆಸೆನ್ಸ್ ಬೊಕ್ಕ ಏನಕ್ಕೆ ಐದು ಬೊಕ್ಕ ಹೆಂಗೆ ಪ್ರತಿಕ್ಕಿನ ಪಂಡ ಮಲಿಕ್ ಉಲ್ಲಾಲ್ ಬಂದುಳ್ಳೇರು ಆರು ಸಪೋರ್ಟ್ ಮಾಡ್ತಾರೆ ಮಸ್ತ್ ಜನ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಇಬ್ಬ ಕಡಂಬು ರೆಡ್ ಸಿಂಗರ್ ಅದಕ್ಕೇಂದೆ ಸಿಂಗಿಂಗ್ ಇಬ್ಬ ಕಡಂಬು ತಬಗುಚ್ಚಿ ಕೆಲವು ಐಟಮ್ ಸಾಂಗ್ಸ್ ಮಾಡ್ತಾರೆ ಪರ್ಫಾರ್ಮರ್లు ಅಂತಾರೆ ఒక ఆరున ಮಗೆ యాసిర్స్ కడంపు ఉంది అయితే ఇది సింగల్ పే ఆయన ಒಟ್ಟಿಗೆ ಅಡ್ಡ ಸಪೋರ್ಟರ್ ಮಲ್ಲ ಸಪೋರ್ಟರ್ ಬೊಕ್ಕೊಂಜಿ ಸ್ಪೆಷಲ್ ಯೋಗೀಶ್ ಪಂಡತ ಯೋಗೀಶ್ ನಾಟಕಲ್ ಕಟ್ಟೆ ಆರೇನ ರೈಟರ್ ಮಾತ್ರತ್ತು ವಿತ್ ಎನ್ನೊಂಜಿ ಬೆಸ್ಟ್ ಬಡ ಬೆಸ್ಟ್ ಫ್ರೆಂಡ್ ಕೆಲವು ಫ್ರೆಂಡ್ಸ್ ನಮ್ಮ ಸೀಕ್ರೆಟ್ ಬಾತರ ಬೆಸ್ಟ್ ಒಂಜಿ ಫ್ರೆಂಡ್ಸ್ ಬಂದುಪ್ಪೇರು ಸೊ ಪ್ರತಿಯೊಂದು ಅಂದ ಆಲ ಶೇರ್ ಇತ್ತಂಡ ಒಪಿನಿಯನ್ ಅದುಪ್ಪು ಫಸ್ಟ್ ಆರನೇ ಕೇನು ಅದೇ ನಿಂಚಕ್ಕೆ ಏನಿದೆ ಯಾನ್ಲ ಇರ್ನ ಸಾಂಗ್ಸ್ ಪೂರಕ್ಕೆ ಏನೊಂದು ಉಪನಾಗ ಇರ್ನಲ್ಲ ಯೋಗೀಶ್ವರನ ಬಾಂಡಿಂಗ್ ಅಂತ ಊತೆ ಬಟ್ ಸಮಾಜದ ಕೆಲವರು ಇಂಚಲ ಪನ್ಪುನ ಹುಲ್ಲು ದಾದ ಮರಣಿಕುಲು ಹಿಂದೂ ಮುಸ್ಲಿಂ ಅದು ಈತು ಕ್ಲೋಸ್ ದಾನೆ ನಮ್ಮ ಕುಲು ಇರ್ಲ ಇಜ್ಜರಪ್ಪ ಎಂಚ ಲೆಕ್ಕ ಬರೋಣ ಕರೆಕ್ಟ್ ಬರೋಣ ಹಿಂದೂ ಮುಸ್ಲಿಂ ಮಾತ್ರ ಒಂಜಿ ಕ್ರಿಶ್ಚಿಯನ್ ಇತ್ತಂದು ನಮ್ಮ ಒಂಜಿ ಟ್ರೂಪ್ ಇತ್ತು ಕಲಾ ಒಂಜಿ ಕುಡ್ಲ ಬಂದೊಂಜಿ ಟೀಮ್ ಏನಾಯ್ತು ಸಾಂಗ್ಸ್ ಕೇಂದ್ರೆ ದುಂಬುಡ್ತಿದ್ದ ಮಂಡ್ಯದ ಬೆಲ್ಲ ಅರ್ತಿದ ಪೂ ಕೆಲವು ಸಾಂಗ್ಸ್ ನಮ್ಮ ಅವೇ ಬ್ಯಾನ್ ಬಿಡ್ತೀನ ಕಲಾ ಒಂಚೂರು ಕೂಡ್ಲ ಬಂದು ನಮ್ಮ ಒಂಜಿ ಟೀಮ್ ಬಂದಿತ್ತು ಐಟ್ ಯಾನ್ ಮುಸ್ಲಿಮು ಯೋಗೀಶ್ ಒಂಜಿ ಹಿಂದೂ ರವಿ MS ವರ್ಕಾಡಿ ಏನ ಮಲ್ಲ ಸಪೋರ್ಟರ್ ಸೂಪರ್ ಸಪೋರ್ಟರ್ ಆ ಕ್ರಿಶ್ಚಿಯನ್ ನಮ್ಮ 3 ಜನ ಬಾಂಡಿಂಗ್ ನಮ್ಮ ಒಂಜಿ ಒಂದು ಪುದರ್ ಬಂದಿತ್ತ ಪಂಡ ಇಂಚಿನ ವಿಷಯ ಒಂಜಿ ಸೆಕ್ಯುಲರ್ ಥಾಟ್ ಸೊ ಒಂಜಿ ಹಿಂದೂ ಮುಸ್ಲಿಂ ವಿಷಯ ರಿಯಲ್ ಮಾಡೋದನ್ನ ಯಾನ್ ಇತ್ತರ ಪಂಪಿಂಚ ಪಂಡ ಎಂಕ್ ಜಾಸ್ತಿ ಗೂಸ್ ಬಂಪ್ಸ್ ಆಪನ ಒಂಜಿ ರೋಮಾಂಚನ ಆಪನ ವಿಷಯವು ಪಂಡ ಸೌಹಾರ್ದ ಎಂಕ್ ಮೂಲ ಒಂಜಿ ವಿಡಿಯೋ ದುವಾಡು ದಾದ ಒಂಜಿ ವಿಷಯ ತಿಕ್ಕಾಡು ಎಂಕ್ ಒಂಜಿ ಸಡನ್ ರೋಮಾಂಚನ ಆಪುಂಡು ಅವು ಹೆಂಗೆ ಮಸ್ತ್ ಬಣ್ಣ ಒಂಥರ ಅವು ಹೆಂಗೆ ದುಂಬ ಅಂಚ ಯಾನು ಇರು ತೂಲೆ ಎನ್ನ ಎಪ್ಪನ ಸ್ಟೇಟಸ್ ಏನು ತೂಲೆ ಎನ್ನ ವಾಟ್ಸಪ್ ಸ್ಟೇಟಸ್ ಆಗುತ್ತೆ ನಾನು ಯಾನು ಅಂಚೆ ರಾಜಕೀಯ ಅದುಪ್ಪು ಕಮ್ಮಿಲ ದಾಲ ಅಂಚಿನ ವಿಷಯ ಪೋಪುನ ಇಚ್ಚಿ ಎನ್ನ ಏಪಲ ಸ್ಟೇಟಸ್ ಇತ್ತ ಒಂಜಿ ಸೌಹಾರ್ದ ಒಂಜಿ ವಿಡಿಯೋ ಬತ್ತು ರಪ್ಪೆ ಅನ್ ಪಾಡುವೆ ಏರಣ್ಣ ತೂದು ಐಟು ಮುಸ್ಲಿಮ್ಸ್ ಆದುಪ್ಪು ಹಿಂದೂ ಅದುಪ್ಪು ಕ್ರಿಶ್ಚಿಯನ್ ಅದುಪ್ಪು ವಾ ಧರ್ಮದಗ್ಲ ಅದುಪ್ಪು ಏರಣ್ಣ ಅವರಿಗೆ ಬದಲಾಂಡವು ಎಡ್ಡೆ ಮನ ಪರಿವರ್ತನೆ ಹಾಕೊಂಡು ಸೊ ಐಕೋಸ್ಕರ ಪಾಡ್ನೆ ಖುಷಿ ಅವು ತೂರಿ ಖುಷಿ ಹಾಕೊಂಡು ಸೊ ಅಂಚಿನ ವಿಷಯ ಏನು ಜಾಸ್ತಿ ಯೋಗೀಶ್ ಪಂಡ ಹೆಂಗೆ ಸುಮಾರು ವರ್ಷ ಆಯ್ತು ಕಾಂಟ್ಯಾಕ್ಟ್ ಅದು ನಮ್ಮೊಂಜಿ ಬಾಂಡಿಂಗ್ ಬೇತನೆ ಸೂರಜರಿ ಪಂಡ ಮಸ್ತ್ ಆರ್ನ ಯೋಗೀಶನ್ನ ವೈಫ್ ಪಂಡ ನಿಖಿಲ್ ಕಣ್ಣನ ಬಿಡಿದ್ದು ಏನ ಯಾನು ಬೋಡ್ಚಿನ್ ನಿಖಿಲ್ ಒಂಜಿ ಕಣ್ಣನ ಬಿಡೋದಿನ್ನು ಅಂಚ ಆತು ಕ್ಲೋಸ್ ನಾವು ಅದಂಡೆ ನಾನು ಕಣ್ಣನ ಬಿಡಿ ಬಂದು ಬೇತ ನೋಡಿಸಿ ಅಂಚ ಪಂಡ ಮಸ್ತ್ ಕ್ಲೋಸ್ ಇಲ್ಲ ಸೊ ಪ್ರತಿ ವಿಷಯ ಸೇರುವಂತಂದು ಉಪ್ಪ ಡಿಸ್ಕಸ್ ಮಲ್ಪ ಲಿರಿಕ್ಸ್ ಇತ್ತು ಎಂಚ ಬಂಡ ಯಾನ್ ಕಂಪೋಸ್ ಮಲ್ಪ ಮೆಸಿಂಗ್ ಮಲ್ಪ ಯಾರು ಸಮಾಧಾನ ಶಮೀರ್ ಅಂಚೆ ಬೋಡ್ಚಿ ಇಂಚೆ ಮಲ್ಪು ನಮ್ಮ ಮಲಯಾಳ ಮಾತಾಡ್ನಿ ಸೊ ದಯಬಣ್ಣ ಆರು ಕೇರಳ ಬೋರ್ಡ್ರು ಓಕೆ ಸೊ ನಮ್ಮ ಮಲಯಾಳ ಮಾತಾಡಿ ಶಮೀರ್ ಅದು ಬ್ಯಾಂಡ್ ಶಮೀರ್ ಅಂಗಣ ಬ್ಯಾಂಡ್ ಇಂಗನಾಕು ಅಂಚ ಅವು ಬೋಡ್ಚಿ ಇಂಚೆ ಮಲ್ಪಲೆ ಸೊ ಯಾನ್ ಲಿರಿಕ್ಸ್ ವಿಷಯ ಯೋಗೀಶನ್ನ ಇಂಚೆ ಬೋಡ್ಚಿ ನಲ್ಲ ಸಿಂಪಲ್ ಲಿರಿಕ್ಸ್ ಪಾಡ್ಲಿ ಇತ್ತು ಹೆವಿ ಬೋಡ್ಚಿ ಇತ್ತದಾಗಲ ಅವು ಮಸ್ತ್ ಅಗ್ಲ ಅರ್ಥ ಮಲ್ಪುಜರು ಈ ಟ್ಯೂನ್ಗೂ ಏನ ಎಡ್ಡೆ ಬರಪರ ಹೆಂಗೆ ಗೊತ್ತು ಈ ಟ್ಯೂನ್ಗೆ ಈತಿ ಟಫ್ ಬೋಡ್ಚಿ ನಲ್ಲ ಸಿಂಪಲ್ ಪಾಡ್ಲಿ ಒಂದು ಆರಕ್ಕೆ ಏನು ಬೇರು ಸುಮಾರು ಆಪ್ಷನ್ಸ್ ಉಪ್ಪುಂಡು ಕೆಲವು ಸಾಂಗ್ ರೆಕಾರ್ಡಿಂಗ್ ಆದುಪ್ಪುಂಡು ಮಿಕ್ಸಿಂಗ್ ಮಾಡೋದು ಆದುಪ್ಪುಂಡು ಫುಲ್ ಅದು ಲಾಸ್ಟ್ ಆಗ ಸಂಬಂಧ ಶಮೀರ್ ಈ ಒಂಜಿ ಪೋರ್ಷನ್ ಅವು ಇಂಕ ಲಿರಿಕ್ಸ್ ಚೇಂಜ್ ಆಗ್ಪಡು
என்னன்னே ஸ்டுடியோ ஆயிட்டு வச்ச வாண்டு ರಿಪೀಟ್ ರಿಪೀಟ್ ಮಾಡಿ ಪೊಳಿ ಚೇಂಜ್ ಪೊಳಿ ಇದೇ ಅಂಡ ಪೋಂಡೆ ಸೊ ಆರಿಗೆ ಒಂದ ಅಂಚ ಮಾತ 6 ಅಂಚ ಬೋಣ 6 ಮೀಂದು ಪೇರು ಮೀಂದು ಪುನಗ ಬೊಬ್ಬೆ ಬಡ್ದು 6 ವೈಫ್ ಬುದ ಅಪ್ಪು ಬಂದು ಅಪ್ಪು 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 ಲೆಪ್ಪೇರು ತದ ಒಂದು ಲಿರಿಕ್ಸ್ ತೆಗೆದ್ರೆ ಬರ್ದಿಲ್ಲ 6 ಮೀಂದು ಪೇರು ಅರೆ ಬರ್ರ ಬಿಸಿ ಪಣ್ಣ ಆತ್ ಒಂಜಿ ಇನ್ವಾಲ್ವ್ ಕೆಲವು ಲಿರಿಕ್ಸ್ ಮೀನಗ ಅದುಪ್ಪು 6 ಫ್ಲೈಟ್ ಕಂಪ್ಲೀಟ್ ಇನ್ವಾಲ್ವ್ ಅದು ಪೇರು ಸೊ ಒಂಥರ ಟಾಪ್ ರೈಟರ್ நல்லா பணியாச்சு எங்க ஆறு லிரிக்ஸ் திக்கி வைக்க பாக்கி ஓ லிரிக்ஸ் திக்கிட்ட யாரும் யாரும் வந்தாங்க